ಇತ್ತಿನ ಬಿಸ್ನೆಸ್ ಸಮೇತ ಒಂಜಿ ಕೋರಿದಂಗಡಿ ಪಾಡುವೇರು ಬಂದಾಂಡ ಆಯ್ಕೆ ಒಪ್ಪಿಗೆ ಉಂಡ ಆಯ್ತು ಟಿಶ್ಯೂ ಮುಲ್ದಿ ಮುಚ್ಚಿ ಮುಚ್ಚಿ ಇದೇ ಬೇಕಾದ್ರೆ ಏನು ಇದು ಹ್ಯಾವ್ ಸರಿ ಮತ್ತೆ ಗೆಸ್ಟಿಗೆ ಚಿಪ್ಸ್ ಕೊಡ್ತೀವಿ ಮಾತ್ರೆಗಳ ನಮಸ್ತೆ ನಮ್ಮ ಇನಿ ಕರಾವಳಿ ಪೀಪಲ್ಡೆಲ್ಲ ಇಂಟರ್ವ್ಯೂ ಮಲ್ಪನಕಲ್ ಬೇತೆ ಕುಲ್ದಿನಕಲ್ ಬೇತೆ ಸೊ ಇನಿ ನಮ್ಮೊಟ್ಟುಗುಲ್ಲೇರು ತುಳುನಾಡ್ದ ಫೇಮಸ್ ಕಪಲ್ ನಮ್ಮ ಪುಗ್ಗದ ಅಂಕಲ್ ಪುಗ್ಗದ ಆಂಟಿ ಪುಗ್ಗದ ಬಾರೆ ವೈಜಿ ನೆಕ್ಸ್ಟ್ ಲಾಗ್ ಡಿಂಪಲು ಎತ್ತೊಂಬರ ಟ್ರೈ ಮಾಡುವ ಸೊ ಸುದೀಪ್ ಎಂಚ ಎನ್ನುವುದುಂಡಿರೆಗಿ ಈ ಫೀಲ್ಡ್ ಸಾರಿ ಇದ ಮುಟ್ಟ ಇದ ಚಾನಲ್ ಈ ಇಂಟರ್ವ್ಯೂ ಮಾಡ್ತಾರೆ ಇದು ಹೆಂಗೂ ಮಾಡ್ತಾರೆ ಇಂಟರ್ವ್ಯೂ ಎಂಗೆ ಆಕ್ಚುಲಿ ಅಲ್ಪ ಕುಲ್ಲನ ಸಮೇತ ಈತ್ ಒಡಿಗೆ ಆಗ್ತಜಿ ಅದು ಇನ್ನೊಂದು ಎಲ್ಲರ ಪರ ಕೊಡಿ ಸಿನಿಮಾ ಅದು ಹೆಂಗೆ ಬಂದಿರು ಒರಿ ಇಪ್ಪೇರು ಒಂಕ ಒಂದು ಬಲ್ದಾಗ ಕೂಡ ಒರಿ ಚೇಂಜ್ ಆಪೇಂದಿತ್ತೆ ಬಟ್ ನೀವು ರಡ್ಡು ಜನರ ಕುಲ್ಲು ನೊಟ್ಟು ಇದು ಹಾಕೊಂಡು ಒಟ್ಟಿಗೆ ಹಾಕ್ತಿರು ಹಾಕಡೆ ಇನಿ ಎಂಕಲು ಸುದೀಪ್ ಕ್ವಶನ್ಸ್ ಕೇಳುವ ಬೊಕ್ಕ ಆರು ಆಯ್ಕೆ ಸತ್ಯ ಪನ್ಪೇರು ಪಂತೇರು ಅಂಡಲ ಬಡಿದಿ ಚೂರು ಮೆಡ್ಲೆಡ್ ಓಕೆ ಇತ್ತೆ ನಮ್ಮ ಕಾರ್ಯಕ್ರಮ ಶುರು ಮಾಡ್ಬೇಕು ಶೆಟ್ರ ಶುರು ಮಾಡ್ಕೊಳ್ದು ಪ್ರಾರ್ಥನೆ ಅವು ಕಾಲ್ಬೇಕು ಲಾಸ್ಟ್ ಶೆಟ್ರ ಫಸ್ಟ್ ದ ಕ್ವೆಶ್ಚನ್ ಏನು ಕಾಲ ಈಗ 2 ಜನಕ್ಕೆ ನಿಕಲ ಲವ್ ಮ್ಯಾರೇಜ್ ಅರೇಂಜ್ ಮ್ಯಾರೇಜ್ ಏನು ಸತ್ಯ ಎಂಕಲ್ ಲವ್ ಮ್ಯಾರೇಜ್ ಓಕೆ ಕರೆಕ್ಟ್ ಆಯ್ತಾ ನಿನ್ನ ಲವ್ ಆಯ್ತಾ ಲವ್ ಮ್ಯಾರೇಜ್ ಇಲ್ಲ ಬಂತದ ಸರಿ ಈಗ ಲವ್ ಮ್ಯಾರೇಜ್ ಏತ್ ಸಮಯ ಲವ್ ಇತ್ತಂತೆ ಎಂಕಲ್ ಅಲ್ಲಿ ಸಾಧಾರಣ ಶಕ 1905 ಸ್ಟಾರ್ಟ್ ಆಯ್ತು 2000 ಎಂಕಲ್ ಒಂದು ವರ್ಷದ ಲವ್ ಒಂದು ವರ್ಷ ಓಕೆ ಮಸ್ತ್ ಇದು ಮಸ್ತ್ ಸೀರಿಯಸ್ ಆಗ್ಬಿಡ್ತಿ ಫಸ್ಟ್ ಕೊಡಿ ಆರಾಮಂತೆ ಏತ್ ವರ್ಷದ ಲವ್ ಅಂಡ್ ನಿಕಲು ಲವ್ ದ ಟೈಮ್ ತಿರ್ಗಾರೆ ಅಂಚೆ ಬರ ಮುಂದೆ ಎಂಕಲ್ ಬಡಿದಿನೊಟ್ಟಿಗೆ ಬೇತ ಕೊಂಡ ಮಾಡ್ತಾರೆ ಕುದಿಜಲ್ಲ ಕಣ್ಣಾಕು ಸತ್ಯ ಮಾಡು ಸತ್ಯವನ್ನ ಅದೇ ಮೂತು ಯಾ ಮಾಡ್ರಿ ಹೆಂಗ್ ತಿರ್ಗದ ಎಂಕಲ್ ಮದ್ಮೆ ಬಣ್ಣ ಲೋಕಲ್ ಬಿಡಿನೊಟ್ಟಿಗೆ ಅದೇ ಮದ್ವೆ ಆಗ್ತದೆ ಸತ್ಯ ಲೋಕಲ್ ಲೋಕಲ್ ಓಕೆ ಎಸ್ ಯಾರ್ ಸ್ಟೇಟಸ್ ತುಳಿತೆ ಸೆಕೆಂಡ್ ಕ್ವಶನ್ ನಿಕುಲು ಐದು ದಾಲಲೆಂಜಿ ನೆಟ್ ಈ ಪೇಪರ್ ನೀರಲ್ಲ ಹೀರೋ ಖಾಲಿ ಪೇಪರ್ ನಿಕುಲು ಫಸ್ಟ್ ಪ್ರಪೋಸ್ ಮಾಡ್ತೀನಿ ಇಯರ್ ಯಾ ಬಂದ್ರೆ ಕಾಲ್ ಬಂದ್ರೆ ಮೇರೆ ಯಾನೆ ಯಾ ಜೋರ್ಲತಾ ಫಸ್ಟ್ ಪ್ರಪೋಸ್ ಮಾಡ್ತೀನಿ ಇಯರ್ ಎಂಚ ಪ್ರಪೋಸ್ ಮಾಡ್ತಾರೆ ಪಂಡ ವಾ ವೇಟ್ ಪೋಯರ್ ಮೆಸೇಜ್ ಇರು ಏನು ಓಕೆ ಇತ್ತನ ಇಜ್ಜಿ ಪಂಡ ಇರೆ ಕೊಂಚ ಡ್ರೀಮ್ ಒಂಜಿ ಪಂಡ ಕೊಂಚ ಡ್ರೀಮ್ ಉಪ್ಪು ನನ್ನ ಇಂಚನೆ ಬೋಡು ಅಂತ ಇರ್ನ ಎಂಚ ಡ್ರೀಮ್ ಇತ್ತ ಅಂಚದಾಲೆ ಡ್ರೀಮ್ ಇತ್ತಿಚ್ ಡ್ರೀಮ್ ಇತ್ತು ನಾನು ತಿಕ್ಕಿನ ಹೋಗಿ ಸಿಕ್ಕಿನ ಸೈ ದಾದ ಪಂಡ ನಮ್ಮ ಆನಲ್ ವಿಷಯ ಎಂಚ ಪಂಡ ನಮ್ಮ ಹನಿಯಟ್ಟಿ ಬ್ರಹ್ಮಿಯನ ಬರೆದಿಪ್ಪಿ ಆಯ್ತು ಮಿತ್ತು ಡಿಪೆಂಡ್ ಒಗ ಪಂಡ ನಮ್ಮನ ಮಿತ್ತು ಡಿಪೆಂಡ್ ಕರೆಕ್ಟ್ ಅದೇ ಮತ್ತೆ ಎಂಕಲ್ ಐಟ್ ಪಂಡ ನಮ್ಮ ಪಾಪ ಅದೇ ಬಜಿ ಬಾಪ ಇರ್ಮಂಗೆ ವಾಲ್ದಾರ ಅಂಚ ಮಂಗೆ ಬಾಲ್ದನ ಅಂಚ ಮಂಗೆ ಬಾಲ್ದಿ ಎಂಚ ಪಂಡ ಬರ್ತದ ಅದು ಬರ್ತದ ಓಕೆ ನಿಕಲು ಫಸ್ಟ್ ಈ ಓಕೆ ಪಣ್ಣಿ ಡೇಟ್ ನೆನಪುಂಡೇರಿಗೆ ಕಪೆ ಓಕೆ ಅಂಚದಲ್ಲ ಪಂತಜ ಇಲ್ಲಡ್ಕೇನ್ಲೆ ಇಲ್ಲಡ ಓಕೆ ಪಂಡೇಡೆ ಎಂಕ್ ಓಕೆ ಅಂಚ ಬಂದಿತ್ತು ಅಂಚ ಬಂದಿತ್ತು ಅವು ಪೂರ ಪಂಡ ಲಾಚೆ ಬಂದಿತ್ತು ಬಟ್ ಅಂಚ ಪಂಡೇರ ಪಂಡ ಅಗಲೆಗ ಇಷ್ಟ ಉಂಡು ಬಂದ ಅವೇ ನಮ್ಮ ಹಿಡನ್ ಟ್ರುತ್ ನಮ್ಮ ಅರ್ಥ ಮಾಡ್ತೀವಿ ಡೈರೆಕ್ಟ್ ಇಲ್ಲಡ ಪಾತಿರ್ಲೆ ಪಂಡ ಅರ್ಥ ಏನ ಎಂಕ್ ಇಷ್ಟ ಉಂಡು ಇನ್ನು ಇಲ್ಲಡ ಪಾತಿರ್ಲೆ ಅಂತ ಇಲ್ಲಡ ಹಾಜೇಡ ನಮ್ಮ ಬಲ್ತರ್ಜ ಅವು ಮೇ 6 ಸಾರಿ ಮೇ 4 ಡೇಟ್ ಪಂಡ ಆರ್ನ ಬರ್ತ್ಡೇ ದಾನಿಯ ಅಕ್ಕತ್ತು ಓಕೆ ಮತ್ತೆ ಮೇ 4 ಅಂದು ಅಕ್ಕನ ಮತ್ತೆ ನಾನು ಬುದ್ದು ನಾನು ಡೇಟ್ ಪುರ ಮೆಮೊರಿ ಅನ್ನು ಕಮ್ ಡೇಟ್ ಬರೆದಿಲ್ಲ ಪಾರ್ಟಿ ಡೇಟ್ ಬರೆದಿಕ ಅದೇ ಆನ್ಸರ್ ದಾನಿ ಅವು ಮದ್ವೆ ದಾನಿ ನೆಕ್ಸ್ಟ್ ವರ್ಷ ಮದ್ವೆ ಓಕೆ ಓಕೆ ನಿಕಲ್ ಫಸ್ಟ್ ಪೋಯಿನ ರೆಸ್ಟೋರೆಂಟ್ ಈರ್ ಪನೋಡು ಮೋನೆ ಎಂಗ ಮಾಡುದು ಮತ್ತೆ ಜಾನ್ ಇಟ್ಟು ಕ್ಯಾಮರಾ ಫಸ್ಟ್ ಪೋಯಿನ ಓಬಿ ತಿಮ್ಮಪ್ಪನ
ಮುಲ್ಪ ಓಲ್ಡ್ ಟಾಟಾ ಮೋಟರ್ಸ್ ಇತ್ತು ಐಟ್ ಒಂದು ಬಿಲ್ಡಿಂಗ್ ಇಡು ಒಂದು 2-3 ರೆಸ್ಟೋರೆಂಟ್ ಇತ್ತು ಐಟ್ ಬತ್ತೆ ಸಂಕಪ್ಪಣ್ಣ ಹತ್ತಿ ಒಂಜಿ ಮುಲ್ಪ ಒಂಜಿ ಕೆಫೆ ಟೈಪ್ ಇತ್ತು ನಾವು 24 hours ಓಪನ್ ಐಟ್ ಒಂಜಿ ಇಟ್ಟು ಎಲ್ಲ ಆಫೀಸ್ ಬಿಡ್ದು ಬಕ್ಕ ಓಕೆ ಅಲ್ಲೆಲ್ಲ ತಂಪು ಕಲ್ಪೋದು ಇದು ವರ ಫಸ್ಟ್ ಬೋತಿ ನಾವು ಫಸ್ಟ್ ಇತ್ತೆ ಇರೇ ಫಸ್ಟ್ ಬಿಲ್ ಕೊರ್ನಿಯರ್ ಅವು ಯಾನೆ ಅವನ ಮನೆಗೆ ಹೊರಟು ನಮ್ಮ ಈಜಿ ಜಾರ ಕೊರ್ಪೆ ಮಂಡಲ್ ಅಂತಿದ್ ಮಾತ್ರ ಬಕ್ಕೆ ಯಾನೆ ಓಕೆ ಇತ್ತೆ ನಿಖಲ್ನ ವಿಷಯ ಮದ್ಮೆ ಆಗ್ಬೇಕದ ಲೈಫ್ ಸುದೀಪ್ನ ಅನುಭವ ಆಕ್ಚುಲಿ ಮದ್ಮೆ ಆಂಡಲ್ಲ ಕೆಲವು ಅಡ್ವಾಂಟೇಜ್ ಉಂಟು ಡಿಸ್ಅಡ್ವಾಂಟೇಜಸ್ ಉಂಟು ಮದ್ಮೆ ಆಜಿಡ್ಲ ಕೆಲವು ಅಡ್ವಾಂಟೇಜ್ ಡಿಸ್ಅಡ್ವಾಂಟೇಜಸ್ ಉಂಟು ನಮ್ಮವೇನು ನಮ್ಮ ಮಿತ್ ಡಿಪೆಂಡ್ ಗೊತ್ತಾನೆ ನಮ್ಮ ಇಟ್ಟು ಓ ಸೈಡ್ ನಮಗೆ ಜಾಸ್ತಿ ಆಗ್ತದೆ ಪಂಡ ರಡ್ಲ ಇದು ಸಿಂಗಲ್ ಇತ್ತಡಲ್ಲ ಕೆಲವು ವಿಷಯ ಗೆಡ್ಡೆ ಕೆಲವು ವಿಷಯ ಹಾಳಿ ಮದ್ಮೆ ಆಗ್ಬೇಕಲ್ಲ ಜನ ಕೆಲವು ವಿಷಯ ಗೆಡ್ಡೆ ಕೆಲವು ವಿಷಯ ಹಾಳಿ ಅಂದ್ ಬಟ್ ಎಂಕದಲ್ಲ ಅಂಚಿನ ನಮ್ಮ ಕರಾವಳಿ ಪೀಪಲ್ ಸಬ್ಸ್ಕ್ರೈಬರ್ಸ್ ಇದು ಮದ್ನೆ ಆ ಹೊಡ್ಕೊಂಡು ಬರ ಅದು ಲೇಟ್ ಆ ಹೊಡ್ಕೊಂಡು ಬರ ಅದು ಐನಾ ತೋಚು ಮದ್ಮೆ ಲೇಟ್ ಅಲ್ಲಿ ಲೈಫ್ ಇಟ್ಟು ಇನ್ನೊಂದುಂಟು ಸ್ಪೆಷಲಿ ಬಾಯ್ಸ್ ದಾಗೆ ಲೈಕ್ ಸ್ಪೆಷಲಿ ಕೆಲವು ಅದಲ್ಲ ಕೆಲವು ಡ್ರೀಮ್ ಇತ್ತು ಕೆಲವೊಂದು ಮದ್ಮೆ ಎನ್ನತ್ತಿಯ ಯಾರು ಕೆಲವರು ಅಂಚೆ ಅದು ಮಸ್ತ್ ಬೇಗ ಮದ್ಮೆ ನಾವು ಕೆಲವು ಲೈಫ್ ಫನ್ ಮಿಸ್ ಆಗ್ಬಿಟ್ಟು ಸೊ ಮದ್ಮೆ ಆಗೋಕೆ ಕೆಲವು ಬೇತೆ ಫನ್ ಉಂಟು ಅವು ಆರಾಮ್ ತಿಕ್ಕೊಡಿ ಅವು ಕೆಲವೊಂದು ಫನ್ ಎಲ್ಲ ಬೆಳೆದಿ ಹುಡುಕು ಜೊತೆ ಓಕೆ ಬೊಕ್ಕ ಮದ್ಮೆ ಆಗಿ ಬೊಕ್ಕ ಈ ಬಡಿದಿದೆ ಅಂತಿನ ಮಲ್ಲ ಸುಳ್ಳು ಮಲ್ಲ ಸುಳ್ಳು ಹೆಂಗೆ ಕೊಂಚ ಅಭ್ಯಾಸ ಇತ್ತು ಬಂಡ ಯಾನು ಮದ್ವೆ ಹೊಡೆದು 3 ವರ್ಷ ಒರಿ ಇತ್ತು ಅಮ್ಮ ತೀರ್ಮಾನ ಹೇಳ್ಬೇಕು ಹೆಂಗೆ ಕೊಂಚ ಅಭ್ಯಾಸ ಇತ್ತು ಏನು ಬಂಡ ಒಲ್ಲ ಫೋನಾಗ ರೀಚ್ ಆದ ಅಲೆಗೆ ಪನ್ಪಿನ ಸೊ ಒಂಜಿ ಹ್ಯಾಬಿಟ್ ಇತ್ತಜೆ ಅಂಚೆ ತುಮ್ಮೆ ಅವರಿ ಒಲ್ಲ ಪೋಂದಿರಿ ಎಲ್ಲ ಕೇನಾಗ್ಲಿ ಇತ್ತಜೆ ಅಂಚೆ ಒಲ್ಲ ರೀಚ್ ಆಂಡ ಪನ್ನೊಂದೇ ಇತ್ತಜೆ ಅಂಚೆ ಅದು ಸ್ಟಾರ್ಟಿಂಗ್ ಅಂತ ಬಂಗ ನೆರವತ್ತು ಇನ್ನು ರೀಚ್ ಆದ ಪನ್ರೇಂಜ ಈನ ದಾದ ಸೊ ಅದಾಗ ಏನು ಬೆತ್ತ ಸುಳ್ಳು ಬರ್ತದೆ ನಿತ್ಯ ರೀಚ್ ಆಗಿ ರೀಚಾರ್ಜ್ ಸುಮಾರು 1 ಗಂಟೆ ಬರ ಆದಿತ್ತಾನೆ 2 ಗಂಟೆ ಬರ ಆದಿತ್ತಾನೆ ಪಕ್ಕಡೆ ಅಲ್ಲಿ ಟ್ರಾಫಿಕ್ ಇತ್ತು ಮೂಲ ಇತ್ತು ನಾವು ಇತ್ತು ಸೊ ಅವು ವಿಷಯ ಒಂಚೂರು ಎಂಕಲಿಗೆ ಹಿಜ್ಜಿ ಅವು ಸಿಂಗಿನಪುರ ಪನ್ನೊಂದಿತ್ತೆ ಅದು ಲೇಟ್ ಪಂಡ ಅದು ಯಾನ್ ರೀಚ್ ಆಗೊಂದಿತ್ತೆ ಹೆಂಗ್ ದಿನ ಪೆಪ್ಪಜಿ ಅಂಚೆ ಅನ್ಬೋಲಿಡ ಅವು ಅವೇನು ತಪ್ಪರಿಗೆ ಸುಮಾರು ಸುಳ್ಳು ಬಂತೆ ಈರ್ ಮೆರಡದ ಮಲ್ಲ ಸುಳ್ಳು ಬಂತಾರ ಈಜಿ ಸುಳ್ಳೆ ಬಂತಜೆ ಇತ್ತೆ ಕ್ವಶನ್ ಇರೈ ಸುದೀಪ್ಗೆ ಫೇವರೇಟ್ ಕಜಿಪೆ ವೆಜ್ ನಾನ್ ವೆಜ್ ಹೌಲ ಆರಿಗೆ ಇಷ್ಟ ಆಯ್ನ ವೆಜ್ ಬೆಂಡೆ ಸುಕ್ಕ ನಾನ್ ವೆಜ್ ನಾನ್ ವೆಜ್ ಕೋರಿ ಕೋರಿ ಕಾಲಿ ಬಜ್ಜಿ ಕೋರಿ ತಿಂತ್ರ ಟೈಪ್ ಮಾಡು ಸುಕ್ಕ ಸುಕ್ಕ ಸರಿ ಸಬ್ಸ್ಕ್ರೈಬರ್ನ ಕಲ್ನ ಕ್ವಶನ್ಸ್ ಲವ್ ಮ್ಯಾರೇಜ್ ದ ಮಿತ್ತಿತ್ತು ಸೊ ಸುದೀಪ್ ಈರು ಲವ್ ಆಂಡ್ ಇಂಜಿ ಪುಣ್ಣನ ಮಿತ್ತು ಆರು ಇಲ್ಲಡ್ಕೆ ಎಂಟರ್ ಪಂಡೀರು ಪೂರ ಓಕೆ ಈ ರಕಲ್ನ ಇಲ್ಲಾಗ ಎಂಚ ಅಂಡ ಎಂಟ್ರಿ ಕೊರಿಯರ್ ಲವ್ ಆಕ್ಚುಲಿ ಯಾನು ಒಂಜಿ ಆಟೋಮೊಬೈಲ್ ಶೋರೂಮ್ ವರ್ಕ್ ಮಾಡ್ತೇವೆ ಓಕೆ ಯಾನು ಜಾಯ್ನ್ ಅವನಾಗ ಮೊಲಲ್ಲಿ ಬೇಲೆ ಮಕ್ಕಳಿತ್ತು ಸೊ ಅದಾಗ ಆಲ್ಮೋಸ್ಟ್ ಲೈಫ್ ಇಟ್ಟು ಲಾಸ್ಟ್ ನನ್ನ ಏನೆಟ್ಲ ಇಂಟ್ರೆಸ್ಟ್ ಇತ್ತು ಜಿ ಮದಿ ಇರ್ಬೋದಿತ್ತೇನೆ ಲವ್ ಮದಿಮೆ ಏನೆಟ್ಲ ಅನ್ವಿಂದಿತ್ತು ಅವಾಗ ಮತ್ತೆ ಎನ್ನ ಒಂಜಿ ಮ್ಯೂಸಿಕ್ ಹಚ್ತೇವೆ ಒಂದು ದೋಸ್ತ್ ಇತ್ತಿ ಸುನೀಲ್ ಮಂಡ ಬರೀ ಯಾಕೆ ಬರಿತ್ತೆ ಸುನೀಲ್ ಅವತ್ತು ಸುನೀಲ್ ಅಂದ್ರೆ ರೀತಿ ಸುನೀಲ್ ಪೂಜಾರಿ ಬಂಡದ ಆಯ್ ಬಂಡೆ ಫಸ್ಟ್ ದಿನ ನಾನು ಜಾಯ್ನ್ ಆದ ದಿನ ಅತಿ ಆಟೋಮೊಬೈಲ್ಗೆ ನಾ ಲೈಫ್ ಏನ ಅಂಡು ಅದು ನನ್ನ ಈ ಮದ್ಮೆ ಅದು ಈ ಖುಷಿ ಈ ಕಲ್ವಿ ಸೊಲ್ಯೂಷನ್ ನನ್ನ ಲೇಟ್ ಮಾಡ್ತಾರೆ ಬಟ್ ಹೆಂಗೆ ಆದಾಗ ಏನಲ್ಲ ಇಟ್ಲ ಇಂಟ್ರೆಸ್ಟ್ ಇತ್ತು ಅದಾಗ ಐ ಬಂಡೆ ಅಕೌಂಟ್ಸ್ ಒಂಚೂರು ಕೊಂಡು ಶೆಟ್ಟಿ ಬೇರೆ ಬೇರೆ ಹೋದ ತೂಲ ನಿಕ್ಕು ಸೂಟ್ ಹಾಕೊಂಡು ಸಹ ಬಡ್ಡೆ ಫಸ್ಟ್ ದಿನ ತೂತಿಸಿ ಮರದ ಭಯ ಕೂಡ ತುಯ್ಯನಕ್ಕೆ ಈಜು ಜಾನ್ ತೂತಿಸಿ ಇಂಜಿ ಪೋ ತೂಲ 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 ಅಂದೇ ఒక ఆన్లో తూతుంది మరి దీని కూడా మండది ఇంజు తూతి ఒక కొంచెం అకౌంట్స్ పోలే ఫోన్ ತುಯ್ಯ ಫೋನಾಗಿ ಇಂಕದಲ್ಲ ಚಿನ್ನ ಒಂದು ಏನಾನ್ ಪೇರು ಅಂಚತ್ತು ಎನ್ನ ವೇದನೆ ಇರ್ತದೆ ಅದು ಕೂಡ ತುಯ್ಯನಕ್ಕೆ ಅದು ತುಯ್ಯ ಮಾರೆ ಇಂಚಿನ ಆವನಿಗೆ ಅವನಿಗೆ ಪಕ್ಕದ ಕುಲ್ ಮಾರೆ ಪಕ್ಕಡೆ ಇಂಚಿನ ಅವಾಗ ಇಂಚೆನೆ ಗಾಳಿ ಬತ್ತಿರೋ ಸುರು ಮಲ್ತೆ ಪೂರ ಇಡೀ ಶೋರೂಮ್ ಅಲ್ಲಿ ಗಾಳಿ ಬತ್ತ ನಿಂತೆ ಅವಾಗೆಲ್ಲ ಗೊತ್ತಿತ್ತು ವಿಷಯ ಇಂಚೆನ ಅಂಡು ಒಂಜಿ ದಿನ ಎಲ್ಲ ಬರ್ತದೆ ಯಪ್ಪ ನೀನು ಬರ್ತದೆ ಸರಿಯಪ್ಪ ಮಾರ್ಚ್ 15 ಅಲ್ಲ ಬರ್ತದೆ ಎಂಕ ಮೊಲ್ಲ ಡಿಪಾರ್ಟ್ಮೆಂಟ್ ದಿನೇಶ್ ಬಂದಲ್ಲಿ ಅಯ್ಯಂಡಿ ಎಲ್ಲೇ ಅಲ್ಲ ಬರ್ತದೆ ಯಾನಿಕಲ್ಲ ನಂಬರ್ ಕಡಪಡು ಈ ರಾತ್ರಿ ವಿಶ್ ಮಾಡ್ಬಿಡಲಿ ಬಟ್ ಅಯ್ಯಂಡಿ ಬಡ್ಚಿ ಮಾರ ಸರಿ ಜಿ ವಿಶ್ ಮಲ್ಪೊಡೆ ಪಂಡ ಇಡೀ ಶೋರೂಮ್ ದಾಗಲೇ ಎಂಕ್ ಉಂದಾದಿತ್ತೀರಿ ನಾ ಒಮ್ಮೆಗೆ ಈ ನಾಡಲ್ಲ ಒಮ್ಮೆಗೆ ಒಂಜಿ ಮದ್ಮೆ ಮಲ್ಪೊಡೆ ಪಂಡ
ಸೊ ಅಂಚ ಅದಕ್ಕೆ ಮೆಸೇಜ್ ಮಾಡ್ತಾರೆ ರಾತ್ರಿ 12 ಗಂಟೆಗೆ ಹ್ಯಾಪಿ ಬರ್ತ್ಡೇ ಬಂದದ್ದು Inbox. ನಂಬರ್ ಆಗಿ ಕೊಡಿ ಏನ ವಾಟ್ಸಪ್ ಅತ್ತ ಫೇಸ್ಬುಕ್ ಇನ್ಬಾಕ್ಸ್ ಟೆಕ್ಸ್ಟ್ ಮೆಸೇಜ್ ಸೊ ಇಮಿಡಿಯೇಟ್ ಥ್ಯಾಂಕ್ ಯು ಸೋ ಮಚ್ ಅಂದು ಬರ್ತಿದ್ದು ಬಕ್ಕ ಅಂಡ್ ಇದ ಆತೆ ಒಂದು ನೆಕ್ಸ್ಟ್ ಕೂಡ ಫೋರ್ಸ್ ಮಾಡ್ತೀರಾ ಅಲ್ಲಿಗೆ ಒಂದು ಮಲ್ಪಲ ಸೊ ಒಂಜಿ ದಿನ ಅವಡ್ ಬಕ್ಕ ನಂಬರ್ ತೆಗಿನ ಸೊ ನಾವು ಇಂಚನೆ ಪಾತಿರ ಒಂದಿತ್ತ ಮೆಸೇಜ್ ಪೂರ ಮಾಡ್ಕೊಂಡಿತ್ತು ಇಂಚನೆ ನಾರ್ಮಲ್ ಪುಂಡಿ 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 ಬೇಯಿ ಒಂದಿತ್ತು ಬಟ್ ಅಲ್ಲ ಏನ ಫಾರ್ವರ್ಡ್ ಆದಿತ್ತು ಕೋರ್ದಾಗ ಸಿಕ್ತಿಚ್ಚಿ ಫಾರ್ವರ್ಡ್ ಆತಿತ್ತು ಅವ ಇಂಚನೆ ಆಡ್ಬೇಕ ಒಂಜಿ ದಿನ ಆಯ್ ಬಂಡೆ ಈ ಪ್ರಪೋಸ್ ಮಲ್ಪಡೆ ಮಾರೆ ಪಂಡ ದೋಸಿನವ್ರು ಪೂರ ಅಂತ ಸುಳ್ಳು ಪ್ರಪೋಸ್ ಮಲ್ಪಡೆ ಓಕೆ ಪ್ರಪೋಸ್ ಅಂದದ್ದು ಜಸ್ಟ್ ಕೇಳ ಇಂಚ ಐ ಕಾಲ್ ಬಂದು ಮತ್ತತ್ತು ಫಸ್ಟ್ ಪ್ರಪೋಸ್ ಮಲ್ದಿನ ಬೇ ಬೇದಾಲೆಜ್ಜಿ ಹೆಂಗ್ ಇಷ್ಟ ಬಟ್ ಹೆಂಗ್ ಬೇಕು ಮಲ್ಲೇನೆ ಏನಾಗುತ್ತೆ ಆಗ ಪನಿ ಪಕ್ಕೆ ಅಂತ ಓದಿತ್ತು ಮಲ್ಲೇನೆ ಓದಿತ್ತು ಸ್ಲೋಲಿ ಇಷ್ಟ ಆಯ್ತು ಏನಪ್ಪಲ್ಲ ನನ್ನ ಅಮ್ಮ ಕೆಲವು ಕ್ವಾಲಿಟೀಸ್ ಅಲ್ಲ ಇತ್ತು ಅಂಚ ಇಷ್ಟ ಆಯ್ತು ಅದಕ್ಕೆ ತಿಳ್ಕೊಚ್ಚು ಹೆಂಗ್ ಇಷ್ಟ ಆಗ್ತದೆ ಏನ ಅದು ಮತ್ತೆ ಕ್ಲೋಸ್ ಆದಿತ್ತ ಐಕ್ ಆಲ್ಬಂಡು ಅವು ಐತಲ್ಲ ಮಿಡ್ಲಡ್ ಒಂಜಿ ಏನಾದಿತ್ತು ಬಂದಾಗ ಎಂಕ್ ಮೊಲಿಯರಂದು ಪಂಡ ಮೊಲ್ಲೇನೊಂದು ಇತ್ತು ಬೊಕ್ಕ ತೂಯರ ಪಂಡ ಒಂಜಿ ದಿನ ಫೇಸ್ಬುಕ್ ಕೂಡ ತೂಂದಿಪ್ಪ ಎನ್ನ ಒರ್ತಿ ಕ್ಲಾಸ್ಮೇಟ್ ಉಂಡು ಅಲ್ಲ ಕಸಿನ್ ಅಲ್ಲ ಬರ್ಲಿತ್ತು ಅಲ್ಲ ಕಸಿನ್ ಬೋದು ಅರೆಂಗ್ ಮತ್ತದಿತ್ತು ಅನ್ನ ಫೇಸ್ಬುಕ್ ಮಲ್ಲ ಫೋಟೋ ಇತ್ತು ಒಂದು ಗ್ರೂಪ್ ಫೋಟೋ ಮೋದಿತ್ತು ಐ ಕ್ಯಾನ್ ಕೆಂಡೆ ಒಂದು ಏರ್ ಕೆಂಡೆ ಇದನ್ನೆಲ್ಲ ಮೆಗ್ದಿ ಬಂಡರು ಅಂದ ಮೇಮ್ ರಾಬರ್ಡ್ ಅಂತ ವರ್ಕ್ ಮಾಡ್ಕೊಂಡು ಕೆಂಡೆ ಅಂದು ಬಂಡಿರು ನಿಂಗೆ ಗೊತ್ತಿದ್ದು ಏನಿದೆ ನಿಂಗೆ ಗುರ್ತುಂಡು ಮಾರೆ ಕೆಂಡೆ ಅದಕ್ಕ ಗೊತ್ತಾಗ ಅವು ಆಗಲ್ಲ ಒಂಜಿ ಅಕ್ಕನ ಮದ್ಮೇಲೆ ಒಂಜಿ ಫೋಟೋಲ ಹೆಂಗ್ ಕಡಪಡ್ದಿತ್ತು ಐಟ್ ಆಲಿತ್ತು ಅವು ಏನಾಡು ಒಂಜಿ ದಿನ ಮಧ್ಯಾಹ್ನ ನಾನು ಉಣಸು ಹೋದಾಗ ಎನ್ನ ಮೊಬೈಲ್ ಒಂಜಿ ಪ್ರಾಬ್ಲಮ್ ಇತ್ತು ಅವಿಡ್ ಬಗ್ಗೆ ಏನು ಇತ್ತೆಲ್ಲ ಯೂಸ್ ಮಾಡ್ತಿದ್ದೆ ಇಂಟರ್ನೆಟ್ ಆಫ್ ಮಾಡ್ತು ನಿನ್ ಮಲ್ಲ ವಿಷಯ ಇತ್ತು ಮೊಬೈಲ್ ನಾನು ಇಂಚ ವಾಟ್ಸಪ್ ಏನೋ ಚೆಕ್ ಮಾಡ್ತಾನಿತ್ತು ಇಂಚ ಪಾಕೆಟ್ ಹಿಡಿದು ಇದು ಉಣಸು ಹೋದು ಕುಲ್ಲಿ ಕುಡ್ಲೆ ಹಿಂಗ್ ಮೂಜಿ ನಾಲ್ ಮಿಸ್ ಕಾಲ್ ಇತ್ತದು ಇಂಚ ಪಿರ ಕಾಲ್ ಮಲ್ತೆ ಏನೇ ನಿಕ್ ಮರ್ಲ ಏನಾಡು ಈ ನಮ್ಮ ಒಂದು ಗ್ರೂಪ್ ಏನ ಫೋಟೋ ಪಾಡ್ದ ಅವು ಎಂಕಲ್ಲ ಅವಣ ಪೂರಾಗ್ಲಿ ಇತ್ತಿನ ಒಂದು ಗ್ರೂಪ್ ಏನ ಪಾಡ್ದು ಈ ಚೂರು ರಪ್ಪಗು ಉಂತುಲ್ಲ ತೂಪೆ ಮೊಲ್ಲ ಗ್ರೂಪ್ ಫೋಟೋ ಇತ್ತಿನ ಅವು ಗ್ರೂಪ್ ಹೋದು ಅವು ಏನೇ ಜಿ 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 ಗಿ ಎಲ್ಲೆಲ್ಲೆಲ್ಲ ನೀನೇನ ಒಂಥರ ಪಿ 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 ಅಂತಂದ್ರೆ ಏನೇನೋ ಬರೋ ಟೈಪ್ ಅದು ಗೊತ್ತು ಸುಮಾರು ಒಂಜಿ 5 ವರ್ಷ ಐ ಕಮೆಂಟ್ ಹೋಯ್ತು ಕಂಗ್ರಾಚುಲೇಷನ್ ಚಟ್ರೆ ಅಂಚ ಇಂಚ ಐಟ್ಲ ಕೆಲವರು ಅವು ಕೋಡ್ ವಾರ್ಡನ್ಲ ಕೆಲವರು ಬಿಡ್ಪದೇ ಪಪ್ಪ ಒಪ್ಪುದೇ ನಾವೆಲ್ಲ ಪಿ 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 ಓ ಡಿ ಡಿ ಡಿನೇ ಬರಾತು ಫುಲ್ಲು ಉಂದಾಡ್ ಬಡ ಅದ ಮಟ್ಟ ಎಂಕಲ್ ಜಸ್ಟ್ ಪಾತ್ರ ಇತ್ತಿನ ಪಂಡ ಮೊಲ್ಲ ಫೋನ್ ಬರ್ತೀನಿ ಅವಳ ಯಾನಿ ಎನ್ನಮ್ಮ ಎನ್ನ ಪಪ್ಪ ಅಕ್ಕ 4 ಜನ ಇತ್ತಿನ ಫೋಟೋ ಮೇರ್ ಆ ಗ್ರೂಪ್ ಕಡ ಫ್ಯಾಮಿಲಿ ಮಾಡ್ತಾರೆ ಅವಣ್ಣ ಯಾನಿಂಚ ಕಿಶೋರ್ ದಿದ್ದಿತ್ತದೆ ಅವು ಪ್ರೆಸ್ ಅದ ಬಟ್ ಅವೇ ಗ್ರೂಪ್ ಅದು ಆಕ್ಚುಲಿ ಅವು ಅವೇ ಇನ್ಸಿಡೆಂಟೆಡ್ ಇಡೀ ಪೂರ ಅದ ಮಟ್ಟ ಎಂಕಲ್ ನಡುಟೆ ಇತ್ತು ನಾವು ಪಂಡ ಲವ್ ಪ್ರದಾಲ ಇತ್ತು ಬಟ್ ಪಾತ್ರ ಒಂದಿತ್ತ ಅವರಿಗೋರಿ ಇಷ್ಟ ಒಂದು ಪಂಪಿನ ಗೊತ್ತಿತ್ತು ಬಟ್ ಫಾಲ್ಟ್ ಇತ್ತು ಅವು ಇಡೀ ಶೋರೂಮ್ ಒಂದು ಗಾಲಿ ಬರ್ತಾರೆ ಸುಳ್ಳು ಮಾಡ್ತೀವಿ ಏನು ಗೊತ್ತಿತ್ತು ವಿಶ್ ಮಾಡ್ತೀವಿ ಅವು ಮೊಲೆ ಬೆಚ್ಚ ಅನ್ಕೊಂಡು ಒಂದು ಏನೋ ಗೋಲ್ ಮಾಡ್ತಾನೆ ಇರ್ತದೆ ಅಂಚ ಇಡೀ ಪೂರಗಲೆ ಗಾನಿ ಸ್ಪ್ರೆಡ್ ಅವೆಡ್ ಬಗ್ಗೆ ಏನಾಳೆ ಕೇಂದ್ರ ಇಂಚ ಐಕಲ್ಲು ಅಕ್ಕ ನಮಗೆ ಆಗ್ತದೆ ಎಂಕ್ ಆಪುಜಿ ಇದು ಬೆಟರ್ ಇರು ಎನ್ನ ಮಿತ್ತಲೆ ಮಸ್ತ್ ಸಿಂಪತ್ತಿತ್ತು ನೀನು ಅಮ್ಮ ಒಂದು ಅದೇ ಇರು ನಾನು ಲೇಟ್ ಮಾಡ್ತಿರ್ಬಲ್ಲ ಇರು ಮದ್ದು ಮಾಡ್ಬೇಡಿ ಏನಾರು ವೇಟ್ ಮಾಡ್ಬಿಡ್ಸಿ ಅವು ಆಪುಜಿ ಇಂಚ ಪರ ಪಂಡದು ಅಂಡು ನಮ್ಮ ಫ್ರೆಂಡ್ಸ್ ಅದು ಇಪ್ಪುಗ ಪಂಡು ಐಕೆ ಏನ್ ಬಂಡೆ ಒಂದು ಸಾಧ್ಯನೇ ಎಂಕ್ ಫ್ರೆಂಡ್ಸ್ ಅದಿಪ್ಪರೆ ಆಪುಜಿ ಇಷ್ಟ ಆಯ್ತು ಬಲ್ಲ ಈಜು ನಮ್ಮ ನನ್ನ ಪಾತಿರ್ನ ಬಿಡ್ತು ಅವು ಕೂಡ ಪಾದೇರಿ ಕುಳ್ಳೆ ಕೂಡ ಅವು ಫೀಲಿಂಗ್ ಜಾಸ್ತಿ ಆಪು ಎಂಕ ಅವು ಸರಿ ಆಪುಜಿ ಸೊ ಇನಿ ನಮ್ಮ ನಂಬರ್ ಡಿಲೀಟ್ ಮಾಡ್ತಾ ನಂಬರ್ ಡಿಲೀಟ್ ಮಾಡ್ತಾ ಇಲ್ಲ ನಂಬರ್ ಡಿಲೀಟ್ ಮಾಡ್ತಾ ನನ್ನ ಪಾತಿರ್ನ ಬಿಡ್ಸಿ ಯಾನ್ ಕೆಲವೊಂದು ವಿಷಯ ವಿಲ್ ಪವರ್ ಸ್ಟ್ರಾಂಗ್ ಏನ ಬಡ್ಸಿ ಎಂಕ್ ಕಂಟ್ರೋಲ್ ಉಂಟು ನೆಕ್ಸ್ಟ್ ದಿನ ಕಾಲ್ ಬಂದಿದ್ದೆ ಆನ್ಲೈನ್ ಕಾಲ್ ಮಾಡ್ತಿದ್ದೆ ಮೆಸೇಜ್ ಇದ್ದಾಲೆ ಯಾನ್ ನಂಬರ್ ಡಿಲೀಟ್ ಮಾಡ್ತಿತ್ತು ಮಾತ್ರ ನಂಬರ್ ಡಿಲೀಟ್ ಮಾಡ್ಬೇರೆ ಬಂದಿತ್ತು ಡಿಲೀಟ್ ಮಾಡ್ತಿತ್ತು ಅಂಚನೆ ಒಂಜಿ ದಿನ ದಾಲ ಇತ್ತು ಯಾಕೆ ಕೆನ್ನ ಮೇಲೆ ಡಿವಿಸ್ ನಾನು ಆಲ್ರೆಡಿ ಅಕ್ಸೆಪ್ಟ್ ಮಾಡ್ತಿದ್ದೆ ದಾಲ ಮಾಡ್ತಿದ್ದೆ ಒಬ್ಬರು ದಾಲ ಮಾಡ್ತಿದ್ದೆ ಬ್ಲಾಕ್ ಆಗುತ್ತೆ ಎಂಕಲ್ಲ ಇನ್ನೂ ಬ್ಲಾಕ್ ಆಗ್ತಿಲ್ಲ ಬ್ಲಾಕ್ ಮಾಡ್ತಿದ್ದೆ ನನಗೊತ್ತಿದ್ದೆ ಅಂಚ ಸಾವಿರ ನೆಕ್ಸ್ಟ್ ದಿನ ಆಲೆ ಬಿರೋ ಕಾಲ್ ಬರ್ತಾವೆ ಶುಟ್ಟಿ ಈಜು ಎಂಕ್ ಫೋನ್ ಮಾಡಿಲ್ಲ ಪಾತ್ರ ನಿಪ್ಪೇರೆ ಆಪುಜಿ ಅಂಚ ಕ್ಯಾನ್ ಓಕೆ ಅಪ್ಪ ನೀನು ಅನ್ಬಿಟ್ಟು ಕ್ಯಾನ್ ಇಲ್ಲಡ್ ಪಾತಿರ್ಲಿ ಪಂಟು ಸೊ ಅದಕ್ಕೆ ಅವು ಇಲ್ಲಡ್ ಪಾತಿರ್ನ ಚಾಲೆಂಜ್ ಏನು ಮಾಡಿ ನೆಂಚ ಪಾತಿರ್ನು ಒಂದು 2 ದಿನ ಆಲೋಚನೆ ಇರ್ತದೆ ಇಂಚ ಪಾತಿರ್ನು ಇಲ್ಲದಾಗ ಓಕೆ ಬಂದಿರ ಎಂಕ್ ಓಕೆ ಎಂಕ್ದಲ್ಲ ಪ್ರಾಬ್ಲಮ್ ಇಂಚು ಬಂದು ಸೊ ಅವಳ ಬಗ್ಗೆ ಆ ಅಕ್ಕ ಬಂದಿತ್ತು ಮಲ್ಲ ಸೊ ಏನ ಕ್ಲಾಸ್ಮೇಟ್ ಅದು ಅಲ್ಲಿಗೆ ವಿಷಯ ಸ್ವಂತ ಅಕ್ಕ ಮಲ್ಲ ಕಸಿನ್ ಅಕ್ಕ ಏನ ಕ್ಲಾಸ್ಮೇಟ್ ಅದು ಅನ್ನದ ಪಂಡ ಇಂಚ ಅಲ್ಲಿಗೆ ಭಾರಿ ಖುಷಿ ಅಯ್ಯೋ ಈ ಎಡ್ಡೆ ಹುಡುಗಿ ಮಾರೆ ಎಂಕಲ್ಲ ಅದ ಯಾನ್ ಚಿಕ್ಕಮ್ಮಡ ಪಾತಿರುವೆ ಅಂಚೆ ಇಂಚ ಪುರ ಪಂಡದ್ದು ಸ್ವಲ್ಪ ಫುಲ್ಲು
ಈತ ಒಂಜಿ ಅರೇಂಜ್ ಮ್ಯಾರೇಜ್ ಲಕ್ಕ ಅಲ್ಲ ಅಮ್ಮ ಬಟ್ ಒಂದು ಪುರ ದಾಲ ಆಗ್ತಿಜಿ ಆರು ಎಂಕಲ್ ಪ್ರಪೋಸಲ್ ಕೇಂದ್ರ ಪಂಟದ ಅಲ್ಲ ಅಮ್ಮ ಒಂದು ಅರೆಗಿತ್ತ ವಿಷಯ ಗೊತ್ತುಂಡ ಒಂದು ಅರೆ ಬಗ್ಗೆ ಗೊತ್ತಾಡ ವಿಷಯ ಸೊ ಅರೆಗ್ ಐದು 6 ಮಂದಿ ಅಕ್ಕಗೆ ಎಂಗೇಜ್ಮೆಂಟ್ ಆದ ಫಿಕ್ಸ್ ಆದೈತೆ ಮದ್ವೆ ಬೊಕ್ಕ ತುಕ್ಕ ಅನ್ಪುರ ಪಂಡದ ಸೊ ಅಂಚ ಅರೇಂಜ್ ಮ್ಯಾರೇಜ್ ಲ ಕರ್ನೆ ಇಲ್ಲ ಪಂಪದ ಆರೆ ಎಂಕಲ್ ಆಗಲ್ ಬೊಕ್ಕ ಇಲ್ಲದ ತೂರೆ ಬತ್ತಲಕ ಮಾಡ್ತದೆ ಎಂಕಲ್ ತೂರೆ ಪೋಯ್ಲಕ ಮಾಡ್ತದೆ ಅರೇಂಜ್ ಮ್ಯಾರೇಜ್ ಲಕ್ಕ ಮಾಡ್ತದೆ ಅರೇಂಜ್ ಮ್ಯಾರೇಜ್ ಅವಳ ಬಗ್ಗೆ ಅರೆಗ್ ವಿಷಯ ಗೊತ್ತಾಡ ಪಂಡ ಮದ್ವೆ ಗೊತ್ತಾನೆ ಅವ್ರಿಗೆ ಗೊತ್ತಾನೆ ಮದ್ವೆ ಅವ್ರ ತುಂಬೆ ವಿಷಯ ಗೊತ್ತಾಡ ಗೊತ್ತಾಡ ಸ್ಟೋರಿ ಸೊ ಆಡಿಯನ್ಸ್ ಗೊತ್ತಾಡತ್ತೆ ಸುದೀಪ್ನ ಲವ್ ಸ್ಟೋರಿ ನೆಟ್ ಮೇನ್ ಈತೆ ಬ್ರಹ್ಮೇಲ ಪೊನ್ನ ನಮ್ಮೇಲ ಮೇನ್ ಬೊಕ್ಕ ಸುದೀಪ್ ಇರೇಗ್ ಪರ್ಪಿನ ಅಭ್ಯಾಸ ಉಂಟು ಎಂಗೆ ಆಕ್ಚುಲಿ ಪರ್ಪಿನ ಅಭ್ಯಾಸ ಇತ್ತು ಜಿ ನಾನು ಪರೊಂದಿತ್ತು ನಾನು ಪರ್ಪಿನ ಕುಲ್ಲುನ ಅಭ್ಯಾಸ ಇತ್ತು ನಿಂಗೆ ಅನೊಂಜಿ ಎಂಕ್ ಒಂಜಿ ಬೊಕೊಂಜಿ ರಡ್ಡು ದೋಸ್ತ್ ಇಲ್ಲಲ್ಲ ಇರನ್ನ ಅಗಲು ಬೊಕ್ಕ ಒಂಚೂರು ಕಲ್ಪ ಇರಿಂಕ್ ಅಗಲು ಬ್ಯಾತಿ ಏರ್ಲತ್ತು ಸ್ವಲ್ಪ ಗುಲ್ದಿನ ರಡ್ಡು ಮೂಜಿಗೆ ಹಸ್ತಾಗಿಲ್ಲ ಸೊ ಎಂಕ್ ನಾನು ಬ್ರೀಸರ್ ಬರೋದಿತ್ತೀನಿ ಆ ಬ್ರೀಸರ್ ಜಾಸ್ತಿ ಇರಲ್ಲ ಬರೋದಿತ್ತೀನಿ ಸೊ ಮೊಗಲ್ ಓಲ್ಡ್ ಮಕ್ಕಳು ಗುಜರಾತಿ ಫಿಲಂ ಬಾರಿ ಫೇವರೇಟ್ ಓಲ್ಡ್ ಮಂಕ್ ಪರ್ರೆ ಕಲ್ತೆ ಅದು ಆ ಪೂರ ಕ್ರೆಡಿಟ್ ಮೊಗಲ್ ಇರುವರೆ ಸೇರು ಥ್ಯಾಂಕ್ ಯು ಕಾರೊಚ್ಚಿ ಇಟ್ಸ್ ಓಕೆ ಓಕೆ ಈರೇಗ್ ಸುದೀಪ್ ಪರ್ಪಿನ ಇಷ್ಟನ ಇಷ್ಟ ಇಂಚ ಇಜ್ಜಿ ಜೇಗ್ ಆರ್ ಚೊರೆ ಮಲ್ಪೇರೆ ಪರ್ದೆ ನಾವು ಏನಂತ ಮಾತ್ರ ನಾನು ಏತು ಸರ್ತಿ ಪರ್ತೇಡಲ್ಲ ಯಾರು ಪರ್ತೇಡಲ್ಲ ಅಲ್ಲ ಪಂತೆ ನಾನು ಪರ್ತೆ ಬೇಡ ಅವೇನೇ ಒರಿಜಿನಲ್ ಗೊತ್ತಾ ಬಂದ್ಬೆ ಪರೋಡ್ ದುಮ್ ಗೊತ್ತಾಗ್ತದೆ ಪರ್ದೆ ಗೊತ್ತಾ ಪರ್ದೆ ನೇರ್ ಪರೋಡ ಗೊತ್ತಾಗ್ತದೆ ಬೊಕೆ ಜೊಪ್ಪು ಕಾಲಿಗೇನು ಚಕ್ಕುಲಿ ಬೋಡ ಆಡಿಯನ್ಸ್ ಇಂತ ಗೊತ್ತಾಡತ್ತೆ ನಿಖಿಲ್ ದೇಗ್ ಚಕ್ಕಲಿ ಲೆಪ್ಪು ಚಕ್ಕುಲಿ ಬೋಡ ಚಕ್ಕುಲಿ ಬೋಡ ಬಂದು ಚಕ್ಕುಲಿ ಬೋಡ ಈಗ ಬೈದಿತ್ತು ಪರಿ ಬೊಕ್ಕ ಬಡಿದ್ರೆ ಕೇನಿರ್ಗೆ ನಿಖಿಲ್ ಇರೇಗೆ ಚಕ್ಕಲಿ ಬೋಡ ಅವೇ ಬೊಕ್ಕ ಬಂಡೆ ಇರ್ ಬ್ರೀಸರ್ ಲ ಪರೋಡ್ಚಿನ ಮಂತಂಗೆ ಕುಲ್ಲಿ ಐಕೆಂಗಲ್ ಪಂಡಿ ಇರ್ ಬ್ರೀಸರ್ ಕೊಡ್ಚಿ ಓಲ್ಡ್ ಬ್ರೀಸರ್ ಪರದಿತ್ತು ಬ್ರೀಸರ್ ಒಂಜಿ ಬ್ರೀಸರ್ ಟೈಟ್ ಆಗಿ ನಾನು ಏನು ಅನ್ಕೊಂಡ ಇಲ್ಲಡೆ ಒಂದು ಪಾರ್ಟಿ ಎನ್ನ ಚೈಲ್ಡ್ಹುಡ್ ಫ್ರೆಂಡ್ಸ್ ಬರ್ತಿದ್ದೇನೆ ಅದೆಲ್ಲ ಮಿಸ್ಸಸ್ ನಾಗಲು ಎಂಕಲ್ ಇಲ್ಲಡೆ ಕುಲ್ಲದಿತ್ತ ಆಣಿ ಒಂಜಿ ಬ್ರೀಸರ್ ಟೈಟ್ ಆದ ಹೆಂಗೆ ಫುಲ್ ಟೈಟ್ ಆಗ್ತದೆ ಆಣಿದ ದಿನ ಎಂಕಲ್ ಚಕ್ಕಲಿ ಕೊಡ ಇರ್ತದೆ ಮೊಲೆ ನಾನು ಪಿರೋಡಿ ಚಕ್ಕುಲ್ದಿತ್ತಲ್ಲ ಮೊಲೆ ನಾನು ಕೊರೊಂದಿದ್ದೆ ಚಕ್ಕಲಿ ಬೋಡೆ ಚಕ್ಕಲಿ ಅವು ಬಟ್ ಹೆಂಗೆ ಒಂಚೂರು ಟೈಟ್ ಆದ ನಾನು ಗಡಿ ಏನಂದಿದ್ದೆ ಸೊ ಆ ವಿಷಯ ಮೂಲು ಎನ್ನ ಪೂರ ದೋಸಿನ ಪೂರ ಪಂಡಿದ್ದು ಅದೇ ಇತ್ತಿನಲ್ಲ ಅಂತೆ ಮರ್ಯಾದಿನ ಪಪ್ಲ ಇರ್ಲ ಗಡಿಗೆ ಇತ್ತು ಚಕ್ಕುಲಿ ಬೋಡಿ ಆಣಿದ ದಿನ ಅವಳ ಚಕ್ಕಲಿ ಅಂತ ಹೋದರು ಓಕೆ ಇತ್ತೆ ಶ್ರುತಿ ಇರೇ ಕ್ವಶನ್ ಇರ್ಬತ್ತೆ ಬೆಂಜಿನ ನಿಖಿಲು ಮದ್ಮೆ ನಿರ್ದಿಂಚಿ ಕೋಡೆ ಬಯ್ಯ ಮುಟ್ಟ ತಿನಿ ಕಾಣೆ ಮುಟ್ಟ ಅದು ಒಂಜಿ ವಿಷಯಗೂ ಮಲ್ಲ ಲಡೈ ಮಲ್ದಾರ ಬಂದಂಡ ಓ ವಿಷಯ ಖುಷಿ ನಿಗಲಿ ಅಲ್ಲಿ ಪಕ್ಕನೆ ಬಂದ್ಬಿಟ್ಟು ಕುಲ್ದೆ ನಮ್ಮ ಮೊಟ್ಟೆ ಮಂಡೆ ಬರಬಾದಿ ಮೊಟ್ಟೆ ಕಂಡ ಒಂದು ಪ್ಲೇಟ್ ಒಂದು ಕುಲಿ ಜಾಗ ಹೌದು ಫ್ಯಾಮಿಲಿ ಪ್ರಾಬ್ಲಮ್ ಮದುವೆ ನಿಮಗೆ ಹಾಕಬೇಕು ಸುಳ್ಳು ಮಂಡಲಲ್ಲಿ ಅಶಾ ಅಶಾ ಕುಲು ಕಟ್ ಮಾಡ್ತೆ ಸೊ ಮುಗಿಲ್ ಪಣದಲ್ಲಿ ಮುಗಲ್ ಗಲಾಟೆ ಆತಿಜಿ ಬಂದು ಇನ್ಸ್ಟಾಗ್ರಾಮ್ ಕ್ಲೀನ್ ಈ ಸುದೀಪ್ ಹಾಕು ನಂಚಿನ ಇನ್ಸಿಡೆಂಟ್ ಇಲ್ಲಿ ಬಿಡ್ತು ಗೋಪೆ ಸೀನ್ ಬರಬಹುದು ಜಿ ಯಾವ ಸೀನ್ ಬರಬಹುದು ಮಸ್ತ್ ಮೊಬೈಲ್ ತುಪಿನ್ ಅವೇ ಮಸ್ತ್ ಗರ ಅರ್ಪಿನ್ ಇಡೀ ದಿನ ಮೊಬೈಲ್ ತಗೊಂಡ ಏತ್ ಬರ್ಲಕುಲ್ವೇರ ಮೊಬೈಲ್ ದಿವಕ ಅಯ್ಯೋ ತರ ಮೇನೇನೆ ಮಂಡೆ ವೆಚ್ಚ ಅಂಚೆ ಬರ ಬಂತು ಮೊಬೈಲ್ ತೂಪಿನ ಅತ್ ಬ್ಯಾಡ್ ಹ್ಯಾಬಿಟ್ ಓಲ್ ಇಜ್ಜರಿ ಕರೆಕ್ಟ್ ಮಲ್ಪಣ ಏನ ಯಾನ್ ಇಲ್ಲ ಹೋಯ್ಬೇಕು ಮೊಬೈಲ್ ಮುಟ್ಟುನಿ ಯಾಲ್ಲ ಅಂದ ಯಾನ ಮೊಬೈಲ್ ಯಾನ ಹೆಂಗೆ ಗೊತ್ತು ಗೋಲ್ ಮೊಬೈಲ್ ಮೇರೆ ಇಲ್ಲ ಬತ್ತಿ ಕೂಡಲೇ ಮೊಬೈಲ್ ಸತ್ತಲ್ಲ ಜಪ್ಪ ಮುಟ್ಟ ಮೊಬೈಲ್ ಅಲ್ಲ ಹೆಂಗೆ ಹೊರ ಇಲ್ಲ ಬಿಕನ ಗಿಜ್ಜ ಮೊಬೈಲ್ ದೀನ ಪಕ್ಕ ಕಡೆ ಮುಡಿದಿರಿಗೆ ಮೊಬೈಲ್ ಎಂಗ್ಲೆ ನೆನಪು ಜೋರ್ ಮೊಬೈಲ್ ಹೆಂಗೆ ದೇವ ನಾತ್ ಟೈಟ್ ಆದಿಪ್ಪು നിങ്ങൾ രണ്ട് മൊബൈൽ അവേ കൊഞ്ചു മൊബൈൽ കൂടെ ഇതിനെ ದುರ್ದೀಪಿನ ಅಸಲ ಮೊಬೈಲ್ ಅಂತ ಮುಡ್ದೆ ಇತ್ತು ಮನಗನಿ ಕಾಡೆ ಇರೋದು ಕಂಡು ನಾನು ಬಿಡಿದಿನಿ ಸೊ ಒಂಜಿ ಇಕಡೊಂಜಿ ಮೇನ್ ಕ್ವೆಶ್ಚನ್ ಸುದೀಪ್ ಇರೆಗ್ ಮದ್ಮೆ ಬಗ್ಗೆ ಎಲ್ಲ ಪ್ರಪೋಸ್ ಮಾಡ್ದೇರಾ ಹೆಂಗ್ ಪ್ರಪೋಸ್ ಮಾಡ್ತೀನಿ ಪೂರ ಮದ್ವೆ ಬಕ್ಕೇನಿ ಈಗ ವರ ಏನು ಒಂದು ಬೇಗ ಆಯ್ತು ಇರ್ಲಾರ್ಲ ಫ್ರೆಂಡ್ಸ್ ಇರೆಗ್ ಲಂಚನೆ ಆತನ ಆವ್ ಹೆಂಗ್ ಪ್ರಪೋಸ್ ಮಾಡ್ದಿದ್ದೀರಿ ಪಂಡ ಕೆಲ ಕ್ರಶ್ ಬರ್ತಂದು ಅಲ್ಲ ಸೆಲ್ಫಿ ಬರಗಲಿದ್ದೀರ ಸೆಲ್ಫಿ ಬರಗಾಗ್ತದೆ ಎಸ್ ಎಂಕ ಪೊಂಜೊಕಲು ಪಂಡ ಆಪನಿ ದೂರನೇ ಆಪನಿ ಅವ ಎಡ್ಡೆ ಆಕ್ಚುಲಿ ಇರೆಗ್ ತುಂಬಲ ಏರ್ಲ ಮಂದು ಜರಿ ಇತ್ತಲೇ ಏರ್ಲ ಮಂದು ದಿಜ್ಜರ ಪ್ರಪೋಸ್ ಯಾನೇ ಮಲ್ದೆ ರಾವಂತ ಎಂಕೆ ಎಲ್ಲ ಮಂಚ ಮದ್ವೆ ಹೆಂಗ್ ಕಿತ್ತಿನಾಗಲು ಪೂರ ಬಗ್ಗಾದ ಬಟ್ ಮದ್ವೆ ತುಂಬ ಯಾನ್ ಮಸ್ಸನ ಪ್ರಪೋಸ್ ಮಾಡ್ತಿದ್ದೆ ಮದ್ವೆ ಬಗ್ಗೆ ಹೆಂಗ್ ಮಸ್ಸನ ಪ್ರಪೋಸ್ ಮಾಡ್ತಿದ್ದೆ ಓಕೆ ನಮಗೆ ಕಿತ್ತೆ ಇನ್ನೊಂದು ನಮ್ಮ ಒಂಚೂರು ಬೇಗ ಇದು ಸತ್ಯ ಇದು ಅಂಕಲ್ ಗೊತ್ತಾದಲ್ಲ ಓಡಿಸ್ ಮಾಡ್ತೀವಿ ಅಂತ ಗೊತ್ತಾನಲ್ಲ ಪ್ರಪೋಸ್ ಮಾಡಿ ಅಂತ ಆಕ್ಚುಲಿ ಏನ್ ಅನ್ಕೊಂಡ ಏ ಆಂಟಿ ನಕಲ್ ಮಲ್ಲೆ ಮೇರ್ನ ಶಟಲ್ ಬಾಕ್ಸ್ ಬರ್ನ ಲೇಟ್ ಅಂತಂದ್ರೆ
ಚೂರು ಬೇಗ ಸ್ಟಾರ್ಟ್ ಮಾಡಿ ಲಾಕ್ಡೌನ್ 1 ವರ್ಷ ಬೇಗ ಆತುಂಡ ಎಂಕುಲು ಇನಿ ಓಲಾ ಆಯ್ತದ ಯಾಲ ಚೂರು ಬೇಗ ಶುರು ಮಾಡಿಂದ ಬಟ್ ಓಕೆ ಇತ ಏನ ಸಿಕ್ಕದನ ಅದೇ ಅವ ಬೆಸ್ಟ್ ಅವನ್ ತಿಗಿನ ಕಂಜಿನ ಅಂಚನೆ ಮಾಡೋಡು ಅವ ಬೆಸ್ಟ್ ದಾಲ ಬಂತು ಅದಲ್ಲ ಆಪ್ಷನ್ ಇದ್ದಿದ ನಮ್ಮ ಓಲತ್ತೆ ನಮ್ಮ ಜಿನ ಏನು ಬಿಡಿ ಮಸಾಲ ಅಂದ್ರೆ ಓಕೆ ಬುಡಿ ಚಕ್ಕುಲಿ ಚಕ್ಕಲಿ ಬರ್ತದೆ ನೆಕ್ಸ್ಟ್ ಕ್ವಶನ್ ಸುದೀಪ್ ಇರೆಗ್ ಈರಿನ ಬಡದಿಗೆ ಒಂಜಿ ಸಾಂಗ್ ಡೆಡಿಕೇಟ್ ಮಲ್ಪುವರ್ ಪಂದಾಂಡ ಅವು ಸಾಂಗ್ ಅವು ಮುಂಗಾರು ಮಳೆ ತಾ ಅಪಾರ್ಥ ಬಂದ್ಬಿಡ ಆ ಒಂಜಿ ಲೈನ್ ಪಣೋಲಿ ಆಡಿಯನ್ಸ್ಗೋಸ್ಕರ ಆಮೇಲೆ ಮೇಲೆ ಮುಂಗಾರು ಮಳೆ ಒಂದು ಸಾಂಗ್ ಉಂಟು ಅವತ್ತಿ ಇಂದ ಪುದರ್ ಬಂದ್ರೆ ಬಂತಿರ್ತಾವೆ ನನ್ನ ಫೇವರೇಟ್ ಅವು ಸಾಂಗ್ ಪರಪರ ಕವಿತೆ ಕವಿತೆ ನೀನೇಕೆ ಪದ ಗಾಳಿಪಟ ಸಾರಿ ಗಾಳಿಪಟ. ಸಾರಿ ಕಾರಣ ಗಾಳಿ ಬಟ್ಟ ಅವು ನನ್ನ ಫೇವರೇಟ್ ಸಾಂಗ್ ಅವು ಒಂದು ಬಲ್ಲಿ ಅವು ಇಸ್ಬಿಡ್ಸಿ ಅವ ಓಕೆ ಅವು ಲಿರಿಕ್ಸ್ ಶ್ರುತಿ ಈರ್ ಸುದೀಪ್ಗೆ ಸಾಂಗ್ ಡೆಡಿಕೇಟ್ ಮಲ್ಪೋಡ ಅವು ಸಾಂಗ್ ಡೆಡಿಕೇಟ್ ಏನಕ್ಕೆ ಸಾಂಗ್ ಬಂದ್ರೆ ಭಜನೆ ಮಾಡ್ಪಾರ ಅವ್ರಿಗೆ ಲೈಫ್ ವಾರ ಅಲ್ಲ ಸಾಂಗ್ ಪನ್ಪೋಲ್ಲ ಇದ ಲಿರಿಕ್ಸ್ ಇನ್ನೇನ ಪನ್ಪೋಲ್ಲ ಅದೇ ಬಾಯ್ ಬ್ಯಾತಿನವ ಲಿರಿಕ್ಸ್ ಪನ್ಪಿ ಅವ್ರು ಇವಾಗಂತೆ ಅರ್ಥ ಆಯ್ ಬರೆತಿನ ಮಿನಿ ಕೇಂದ್ರ ಉಂಟದು ಆಡಿಯೋ ಬಲ್ಗಿತ್ತು ಅದೇ ಫಸ್ಟ್ ಲೈನ್ ಕರೆಕ್ಟ್ ಇಟ್ಕೊಡೋದು ಪಕ್ಕದ ಲೈನ್ ಏನೇನ ಮುಚ್ಚಿ ಈಗ ಇಲ್ಲ ಬನ್ನಿ ಪತ್ತೆ ನಾನು ವಯಸ್ಸು ಸುದಿ ಮೂಕಟ್ ಪನ್ಪಿನ ಲತಾ ಮಂಗೇಶ್ವರಿ ಅದೇ ಈಗ ಜಾಸ್ತಿ ಗರ್ವ ಬತ್ತಿ ಬೇಕು ಅವು ಸಪುರ ಮಸ್ತ್ ಸಪುರ ಓಕೆ ಸೊ ಸುದೀಪ್ ಸೋ ಸುದಿ ಈರ್ ಬಡದಿ ಕೊರ್ನೆ ಫಸ್ಟ್ ಗಿಫ್ಟ್ ಈಗ ಅಲ್ಲಿ ಟೀ ಶರ್ಟ್ ಕೊಡ್ತೀನಿ ಫಸ್ಟ್ ಅದೇ ಅಥವಾ ಈರ್ ಅರೆ ಕೊರ್ನೆ ಯಾನ್ ಕೊಡ್ತೀನಾ ಯಾನ್ ಅಲ್ಲಿಗೆ ಒಂದು ಕೊಡ್ತೀನಿ ಮೊಬೈಲ್ ಅತ್ಯ ಫಸ್ಟ್ ಕೊಡ್ತೀನಿ ಒಂದದ ಇಯರಿಂಗ್ ಫಸ್ಟ್ ಮೊಬೈಲ್ ಫಸ್ಟ್ ಏನ್ ಮೊಬೈಲ್ ಕೊಡ್ತೀನಿ ಅಲ್ಲಿಗೆ ಅಲ್ಲ ಅಲ್ಲಿಗೆ ಜಾಸ್ತಿ ಪಂಡ 1 ವರ್ಷ ಮೊಬೈಲ್ ಅಲ್ಲ ಲೈಫ್ ಅಲ್ಲಿ ಇದ ಮುಟ್ಟ ಮೊಬೈಲ್ 1 ವರ್ಷ ಜಾಸ್ತಿ ಯೂಸ್ ಮಾಡ್ತಿದ್ವಿ ಮೊಬೈಲ್ ದ ಕಂಪನಿದಾಗೆಲ್ಲ ಪ್ರಾಬ್ಲಮ್ ಏನೋ ಬಿಡಿದಿನ ಪ್ರಾಬ್ಲಮ್ ನಾನು ಈಗ ಅರ್ಥ ಸೊ ಅವು ಪ್ರಾಬ್ಲಮ್ ಅಷ್ಟೇನ ಕುಪ್ಪು ಐಕೊಂದು ಸೊಲ್ಯೂಷನ್ ಏನ ಪಂಡ ಆಯ್ತಲ್ಲ ನಕಲ್ದನೆ ಕಟ್ಟವು ರಗಾಲಿ ಅವು ಮಾತ್ರ ಕರೆಕ್ಟ್ ಅದಾಗ ಜಾಸ್ತಿ ಸಮಯ ಯೂಸ್ ಮಾಡ್ಬೇಕು ಬೊಕ್ಕ ಸುದೀಪ್ ಈ ರೀತಿ ಒಡೆಲ್ಲ ಪಿದೆ ಪೋಯರು ಲೇಟ್ ಬರ್ತಾರೆ ಇಲ್ಲಾಗ ಲೇಟ್ ಆಂಡು ನಿನ್ಲೆ ಇರ್ನ ಬಡಿದಿನ ಕಾಲ್ ಬರ್ಕೊಂಡ ಗಾಡಿ ಬಲೆ ಇಲ್ಲ ಬಲೆ ಲೇಟ್ ಆಂಡು ಅವು ಚೂರು ಗಟ್ಟಿ ಬಂದು ಕುಡಿಸಲ ಗಟ್ಟಿ ಬಂದು ಕಾಲ್ ಬರ್ತದೆ ಕಾಲ್ ಮಲ್ತದೆ ಓಲರ್ ಸುದೀಪ್ ಬೇಗ ಬಲೆ ಇಲ್ಲಾಗ ಅಂಚದಾಲ ಲಡಾಯಿ ಮಲ್ದಿನ ಉಂಡ ಅವು ಮಸ್ತ್ ಉಂಟು ಅದೇ ಅವು ಮಸ್ತ್ ಉಂಟು ಸೊ ಐಕಲ್ ಏನಾದ್ರು ಸೊಲ್ಯೂಷನ್ ಉಂಟು ಏನು ಬಲ್ಲೆ ದಾಲಜಿ ನಮ್ಮ ಬುದ್ಧಡಿತ ಲೋನ್ ಪ್ರಾಕ್ಲೆ ಟ್ರಾನ್ಸ್ಫರ್ ಅದು ನಮ್ಮ ಇಲ್ಲಡೆ ಬಲ್ವಾ ಈಗ ನಾನು ಮಸ್ತ್ ನಾನು ಇವೆಂಟ್ ಉಂಟು ಬಲ್ಪೆ ಎಂದಲ್ಲ ಇವೆಂಟ್ ಉಂಟು ಬಂದ ಅಲ್ಲಿ ಫೋನ್ ಮಲ್ಪುಜು ಸೊ ಅಂಚದು ಕೆಲವು ಸರ್ತಿ ಇವೆಂಟ್ ಉಂಟು ಪಂತಿನಲ್ಲಿ ಉಂಟು ಮಸ್ತ್ ಆಗ್ತದೆ ಕೆಲವು ಸರಿ ಮಾತ್ರ ಕೆಲಸ ಮಾತ್ರ ಎಂಗನಟ್ಟಿಗೆ ಇರ್ತೀರಿ ಎಲ್ಲ ನಿಂಚು ಬೇತ ಐಡಿಯಾ ನೋಡಿ ಸೇ ಯಾನೇನ ತಿಂದು ಇದನ್ನು ಉಪ್ಪು ಬರ್ತಾ ನೀರೆನ್ನ ಇವೆಂಟ್ ಉಂಟಲ್ಲ ಓಕೆ ನಾನು ನಮ್ಮ ಸ್ಪೀಕರ್ ತಂಪೈ ಹೊಸಪೈ ಓಕೆ ಓಕೆ ನೆಕ್ಸ್ಟ್ ಲಡಾಯಿ ಆನಾಗ ಫಸ್ಟ್ ಕಾಂಪ್ರಮೈಸ್ ಹಾಕಿ ಏರ್ನಿ ಕಲೆ ಯಾನೆ ಯಾನ ಪಾತ್ಯ ನಮ್ಮ ಡಿಸೈಡ್ ಮಾಡ್ತೀವಿ ಚಪ್ಪಿಗೆ ಇದು ಯಾನೆ ಸುದಿ ಇರ್ಲ ಯಾನತ ಬಾಕಿ ಇದು ಲಡೆ ನಾಲಿ ಬಟ್ ಆಗಲ ಕಾಂಪ್ರಮೈಸ್ ಆಯ್ರು ಅಡ ಆಲೆ ಇತನಿಗೆಲ್ಲ ಕೊಂಚ ಅರ್ಥ ಆದಿಪ್ಪು ಕಾಂಪ್ರಮೈಸ್ ಏನು ಸೊ ಈ ಇನ್ಸಿಡೆಂಟ್ ನಿಗೆಲ್ಲ ಅರ್ಥ ಡಿಯರ್ ಆಪಿರೋದು ನಿಗನೆ ಕ್ಲಾರ್ತಾ ದಿಪ್ಪು ಸುದಿ ಯಾನತೆ ಈರಿ ಎನ್ನ ಬಿಡೇರಿ ಏತೆ ಲಡೆ ಅಲ್ಲಿ ಬಿಡೇನೆ ಅವಡು ಕಾಂಪ್ರಮೈಸ್ ಆಪಿನಾಲೆ ವರ ನೀರಾಪೆ ಹೊರವರ ಗಡ್ಡ ಚೂರಿಂಚು ಬರೋದು ಅವಡ ಬೇಬಂಡ ನಮ್ಮ ಮಂಡ್ಯದ ಮಿತ್ತ ಚೌಂಟ್ ರೆಂಚ ಫೋನ್ ಆಗ ತಪ್ಪೋಣ ಅದೇ ಕೂಲಿಗೆ ಓಕೆ ಮಾಡದೆ ಇತ್ತೆ ಒಂದು ಕ್ವಶನ್ ಸುದೀಪ್ ಸುದೀಪ್ ಗತೆ ಶ್ರುತಿ ಇರೆಗ್ ಸುದೀಪ್ ಏಪಲ ಇನಿ ಮುಟ ಅಟಿಲ್ ಮಲ್ತು ಕೊಡ್ತಾರ ಯಾಂಬತ್ತಿನ ಕೋರಿ ಮ್ಯಾಗಿಲ ಮಲ್ತು ಕೊಡ್ತಿಜೆ ಚಾ ಮಲ್ಪೇರೆ ಚಾ ಏನ್ ಪರ್ಪಸ್ ಈ ಜ್ವರ ಬಂತ ಬೆಚ್ಚ ನೀರು ಮಾತು ಕೊಡ್ತೆ ಹಾ ಬೆಚ್ಚ ನೀರನ್ನು ಮಲ್ಪೆ ಹೌದು ಟೋಂಗುಲಿ ಚೇಂಜ್ ಚೂರು ಏನಂತ ಕಲ್ಪ್ಲೆ ಈ ಮಲ್ಪರೆ ಕೊಡ್ತಿಜಾರಿ ಈರ್ ಮೆರೆಗ್ ಮಲ್ದಿನ ಅಟಿಲ್ ಮೇರೆ ಇಷ್ಟ ಆತಿನ ಅಟಿಲು ಕೋರಿ ಸುಕ್ಕ ಕೋರಿ ಪಚ್ಚಿ ಕೊರ್ರೆ ನಾವು ಸಮ ಪಲ್ಯ ಕೋರಿ ಸುಕ್ಕ ಕೋರಿ ಸುಕ್ಕ ಒಂದು ಚಕ್ಕನ ಇಟ್ಕಂದಿನಿ ಎಗ್ ಬಿರಿಯಾನಿ ಇಲ್ಲ ಇಷ್ಟ ಆಪು ಎಗ್ ಬಿರಿಯಾನಿ ಬಿರಿಯಾನಿ ಇಲ್ಲ ಇಷ್ಟ ಅಗದ ಗುಲ್ಪಿ ಅಂಗಡಿ ಹಿಡಿದು ಏನ್ ಮಾಡ್ಕೊಂಡು ಯಾನೇ ಮಲ್ದಿನ ಅಗಿ ಬಿರಿಯಾನಿ ಈರೇಗ ಅವಪನ್ ಮದ್ಮೆ ಏನದು ಫಸ್ಟ್ ಸಜ್ಜಿಗೆ ಮಾತು ಕೊಡ್ತಿತ್ತು ಅವಪನ್ ಸಜ್ಜಿಗೆನ ಬನ್ಸ ಬನ್ಸ್ ಬನ್ಸ್ ಮಲ್ದಿನಿ ಮೇರನೆ ನಾ ಬನ್ನಿ ಆರೇನೆ ಪೂರಿಯ ಪೂರಿ ಬಂತೇರ್ ಯಾನ್ ಬನ್ಸ್ ಮಾತ್ ಕನ ದೀತೆ ಈತು ಮಲ ಒಂದು ಕೂಡ ಅತ್ತು ಪ್ಲೇಟ್ ಕನ ದೀತೆ ಒಂದು ಪೂರಿ ಹಾಕಿಂಡೆ ಎಂಚ ಅವಡು ಪಡೆದೇಗೆ ಒಂಚ
ಅಥವಾ ಅದು ಯಾನ್ ಫಸ್ಟ್ ಕಲ್ಪನಾ ಇದು ಎಣ್ಣೆ ಬಿಡ್ತಿರ್ತಾರ ಅಥವಾ ನೀರು ನೀರು ಬಿಡ್ತೀನಿ ಎಣ್ಣೆ ಬಂಡಾವು ಬಲ್ಸ್ ಎಣ್ಣೆ ಬಿಡ್ತೀನಿ ಆಡ ಕಲರ್ ಅಂತೆ ಪೂರಿದ ಬೈ ಎಣ್ಣೆ ಚೂರು ನೀರು ಸರಿ ಓ ಕಲ ಬೇರೆ ಆಡ್ಬೇಕು ಅಂತ ಬನ್ಸ್ ಮಾಡ್ತೀನಿ ಓಕೆ ಈರಿನ ಬುಡದಿ ಒಂದು ದಿನ ಫುಡ್ ತಿಂದಿರಿ ಬಂಜಿ ಹಾಳತಿನ ಇನ್ಸಿಡೆಂಟ್ ಉಂಟಾ ಆತನ ಯಾ ಪಂತ ಜನ ಇದು ಬಿಟ್ಟ ನಾನು ಏನನೇ ಅಲ್ಲಿ ಏನನೇ ಮಾಡ್ಕೊಂಡು ಎಂಚನೇ ಅವಡು ಯಾನ್ ಅಲೆಗೆ ಆಯ್ತಾ ಕಮೆಂಟ್ ಕೊರ್ರೆ ಬೋಬಿ ಅಟಿಲ್ದ ಅವೇ ಪೋಡಿ ನಾವು ಇರುವೆ ರೇಪು ಗೌಲ ಸಿಕ್ಕಿ ಜಿರ ಬಂದ ಏನನೇ ಅವಡು ನಮ್ಮ ನೀರ್ ದೋಸೆ ಮಂದಿನಿ ನಾನು ಉಪ್ಪು ಬಂಡು ಫಸ್ಟ್ ಟೈಮ್ ಅಲ್ಲಿ ನಾನು ಫಸ್ಟ್ ಜರ್ಸಿ ಉಪ್ಪು ಹೆಂಗ್ ಗೊತ್ತು ಜೀವ ಆರು ಬತ್ತೇರು ಸುಮಾರು ತಿಂದೆ ಒಂದು ಐನಾಜ್ ಪಾಡ್ದೆ ಐನಾಜೆಲ್ಲ ತಿಂದು ಸೀದಾ ಪೋತೇರು ಆರು ಪೋಯ್ಬೇಕು ಯಾನ್ ತಿಂದೆ ಬಾಯ್ ಬಾಡ್ರೆ ಸಾಧ್ಯ ಇಜ್ಜವಿ ಅವು ಆಣಲ್ ಅವು ಈ ಕಲ್ಮಶ ಮನಸ್ಸೇನ ಕಲ್ಮಶ ದಾಂತಿನ ಮನಸ್ಸು ನಿಷ್ಕಳಂಕ ಅವೇ ಅವು ಇದ್ದ ಮನಸ್ಸು ಅವು ಅವರ ರೀಸನ್ ಯಾ ದೇ ಪಂಡ ನಮ್ಮ ಆರ್ಟ್ ಕ್ಲೀನ್ ಅತೆ ನಮ್ಮ ಆಗಿ ಇರುಪು ಸೊ ಎಂಗ್ಲ ಥ್ಯಾಂಕ್ಸ್ ಪಂಡ ಮಾತ್ರ ನೀರ್ ದೋಸೆ ಮಾಡ್ತೀನಿ ಕಿಚನ್ ಗೋಪಿಲ ಕೆಪ್ಪುಜಿ ಇತ್ತ ಸರಿ ಮಲ್ಪ ಇಡೀ ಗೋಡೆ ಯಾರು ಹರಿಯ ಬಂಡೆ ನೀರ್ ದೋಸೆ ಬಿಡ್ತೀನಲ್ಲ ಬ್ಯಾತಿ ಏನಲ್ಲ ಬ್ರೆಡ್ ಲಾವೆ ನೀರ್ ದೋಸೆ ಹೊಸ ಇಲ್ಲ ಪೋಯತೆ ಇಂಕ್ಲ ಆತ್ಮಡೇರಿ ನೀರ್ ದೋಸೆ ಮಲ್ ಪುಡ್ಚಿ ಇಂಕ ಆತ್ ಇಷ್ಟ ಆಪುಜಿ ಮಂಡೆ ಇಷ್ಟ ಆಪುಜಿ ಅಂತ ತಿಡಿ ಗೋಡೆ ಆಪುಣತ ಬಂದೊಂದು ಗೋಡೆಗೆ ಹಾಕಿದ್ನೆ ಇಜ್ಜಿ ಅವು ನೀರು ದೋಸೆ ಫಸ್ಟ್ ಅಂದು ಮಲ್ಪನ ಇಂಜ ದೀಪಲದೆ ಇಂಚ ಮಾಡ್ದು ಯಾರಂತಿರೋ ಫೋನ್ಗೆ ಯಾರಲ್ಲ ಕ್ಯಾರಬಿಗೆ ಹೋಯ್ದು ಗಿಟ್ಟೋದಿಲ್ಲ ನೀರು ದೋಸೆ ಮಾಡಿ ಅವು ಚಿಂಕ ಸೌಂಡ್ ಉಂಟು ಅದೇ ಅವು ಕೊಡಿಗೆ ಬಲ್ಲಿ ಬೊಕ್ಕ ಸರಿ ಅನ್ಬಿಟ್ಟು ಇಷ್ಟ ಅಂತ ನೀ ಹೊಸ ಪ್ಲೇಟ್ ನೀರು ದೋಸೆ ಮಲ್ಪೊಡು ಅದ ಮದ್ಮೆ ಮಾಡೋದು ದುಂಬು ಒಂಜಿ ರಡ್ಡು ವಿಷಯ ಆಡಲ್ ಅರ್ಥ ಮಲ್ತೊಂದು ಬೊಕ್ಕ ಪ್ರಪೋಸ್ ಮಲ್ಪನೆ ಒಂಜಿ ಅವೆ ಅಟಿಲ್ ಬರ್ಪೋಡ ಅಂದ್ ಒಂಜಿ ಕೇನೆ ಮಸ್ತ್ ಅತ್ತಿಲ್ಲ ಒಂಜಿ ಅಟಿಲ್ ಬರ್ಪಿನ್ ಬಿಡ್ತಿ ಅಟಿಲ್ದ ಕೊನೆ ಬೋದು ಅಭ್ಯಾಸ ಉಂಡು ಅಂದ್ ಕೇನು ಚೂರು ದುಂಬು ಅಂತ ದೇ ಪಂಡ ಅಟಿಲ್ದ ಕೊನೆ ಒಂಜಿ ಅವಜಿ ಬೊಕೊಂಜಿ ಒಂಜಿ ಅವು ಕೇನು ಬೊಕೊಂಜಿ ಕಾರ್ಡ್ ಎಸಿ ಪಾಂಡ ಕುಲ್ಲೆರ ಆಪುಣ ಅಂತ ಒಂಜಿ ಅವು ಕೇನು ದೇಗೊತ್ತಾನೆ ಕೆಲವರೆ ಕಾರ್ಡ್ ಎಸಿ ಪಾಂಡ ಕುಲ್ಲೆರಿಗೆ ಆಪುಜಿ ಕಾಕುವೇರು ಬೊಕಾಗಲೆ ಮಂಡೆ ತಿರ್ಕೊಂಡು ಅಂಚ ಸೊ ಎಸಿ ಇತ್ತಿನ ಗಾಡಿ ಇಲ್ಲ ನಮಕ್ ಗ್ಲಾಸ್ ತಿರ್ತಿ ಮಗ ಪೋಪಿನ ಅಂಚಿನ ಅವ್ರು ರಡ್ಡು ವಿಷಯ ಆಡ್ಲಿಕ್ಕೆ ಏನ್ ಬೊಕ್ಕ ಪ್ರಪೋಸ್ ಮಾಡ್ಕೊಂಡೆ ಬೊಕ ಇಲ್ಲ ಸೀರಿಯಲ್ ತುಪ್ಪೇರ ಒಂದೊಂದು ಕೇ ನೋಡು ಈಗ ಐತ ವಿಷಯ ಮಸ್ತ್ ಲಕ್ಕಿ ಎನ್ನ ಬಿಡೇದಿ ಈಗ ಟಿವಿ ಬಂಡ ಆಪುಜಿ ಅವು ಆನೆಡ್ಡ ಅಲೆಗ್ ಯಾಂಕ್ ಒಂಜಿ ಅಲ್ಲ ಮಸ್ತ್ ಇಷ್ಟ ಇಲ್ಲವೇ ಅಲೆಗ್ ಸೀರಿಯಲ್ ಅಲ್ಲಿ ಇನಿಮುಟಲ್ಲ ತುಪ್ಪುಜು ಅಲೆಗ್ ಒಂಜೆ ಬಂಡ ಒಂದು ಗೇಮ್ ಶೋ ಗೇಮ್ ಶೋ ಅವು ತುಪ್ಪೇರ ಅವು ಮಲ್ಲ ಫ್ಯಾನ್ ಶಟರ್ ಬಾಕ್ಸ್ ಮಲ್ಲ ಫ್ಯಾನ್ ಬೊಕ ಗೇಮ್ ಶೋ ಪ್ರೇಪಣರಿ ಅಂಚಿನ ಬಿಗ್ ಬಾಸ್ ಅವೇ ಬಿಗ್ ಬಾಸ್ ಸ್ಟಾರ್ಟ್ ಆಯ್ನ ಹಿಡಿದು ಶುರು ಹಿಂಗೆ ಕೊಂಜೆ ಪೋಡಿಗೆ ಮೊಲ್ ಪ್ರೆಗ್ನೆಂಟ್ ಇತ್ತಿನ ಟೈಮ್ ಉಂಟು ಖಾಲಿ ಬಿಗ್ ಬಾಸ್ ಎತ್ತುತ್ತಿ ಈಗ ನಾ ಬಾಲೆ ಬತ್ತದು ನಾನು ಬರ್ತದೆ ಆಯ್ ಗಡಿ ಗಡಿ ಬಿಗ್ ಬಾಸ್ ಹೌದು ಸ್ವಾಮಿ ಬಂದೆ ಹೆಂಗ ಅವೇ ಹೆಂಗ್ ಕೊಂಚ ಪೋಡಿಗೆ ಎತ್ತು ನಾನು ಬಾಲೆ ಅವೇನೇ ಬಂದ್ಪೇನೆ ಅಂತ ನನ್ನ ನಸೀಬು ಅಪ್ಪತ್ತಿ ಬರ ಎಲ್ಲ ಬೈತದೆ ಎನ್ನ ಮಗೆ ಶಟರ್ ಬಾಕ್ಸ್ ತುಪ್ಪೇನ ಅದೌಟಿಂಗ್ ಆಯ್ ಬತ್ತಿದ ಬಾಚಿದಿರ ಕೇಳಿ ಆಮೇಲೆ ದಾಲೊಂಡ ಅಂಬೇರ್ ಕೊರ್ಪಿಜರ ಆರೆಗೆ ಬರೀ ಅಜ್ಜನಿಗೆ ನಜರ ದಾಲೊಂಡ ಕುಳ್ಳ ಸಮಾಧಾನ ಅಂತ ಓಕೆ ಸುದೀಪ್ ಇದು ಯಂಗ್ಸ್ಟರ್ ನಕಲು ಮದ್ಮೆ ಆರೆ ಒಂದು ಬೇರೆ ಅಥವಾ ಎಂಗೇಜ್ಮೆಂಟ್ ಆದಿಪ್ಪುಡು ಸೊ ಅಂಚಿನಕಲೆಗ್ ಒಂಜಿ ಕಿವಿ ಮಾತು ಸೊ ಆಯ್ನ ಲೇಟ್ ಮಲ್ಲೆ ಮದ್ಮೆ ಬೇಗ ಒಂಜಿ ಆವಡ್ಸಿ ಬೊಕ್ಕ ಪಂಡನ್ ಮಸ್ತ್ ಅರ್ಥ ಮಾಡ್ತಾನೆ ಫಸ್ಟ್ ದಿ ಬೊಕ್ಕ ಪೂರಲ್ಲ ಕರೆಕ್ಟ್ ಎರೆಗ್ಲ ತಿಕ್ಕುಜಿ ನಮ್ಮ ಕೆಂಚ ಬೋರ್ಡು ಅವೇನು ನಮಕ್ ಬೋರ್ಡ್ ಮೂರ್ತಿ ನಮ್ಮನೆ ಕೆತ್ತೋ ನಮ್ಮನೆ ಕೆತ್ತ ನೋಡು ಬೊಕ್ಕ ಎಂಟು ಕೆತ್ತರ ಆಯ್ತು ಬೊಕ್ಕ ಪೂರ ಕರೆಕ್ಟ್ ತಿಕ್ಕೊಂಡಂದೆ ಪಂಡ್ರೆ ಆಪುಜಿ ನಮಕೀನ ಸಿಕ್ಕದನ್ನು ಐಟ್ ನಮ್ಮ ಹ್ಯಾಪಿ ಆದಿಪ್ಪು ಅವೇ ಬೆಸ್ಟ್ ನಮ್ಮ ಏನೋ ಉಂಡ ದಟ್ಸ್ ದ ಬೆಸ್ಟ್ ನಮ್ಮ 20 ದಿನ ಕಾಸು ಬಿಟ್ರೆ ಬಲ್ಲಿ ಏನೋ ಉಂಟ ಐದು ಖುಷಿ ಆದಿಪ್ಪು ಒಂಜಿ ಮೇನ್ ಏನ ಬಂಡ ಫಸ್ಟ್ ದ ಮದುವೆ ಪಿನ ಫಸ್ಟ್ ಆದಿ ತಿಂಗಳು ಉಂಟದೆ ಮದುವೆ ಆಯ್ಬೇಕದ ಆದಿ ತಿಂಗಳು ಉಂಟದೆ ಅದಕ್ಕೆ ವೆರಿ ಇಂಪಾರ್ಟೆಂಟ್ ದಯಪಂಡ ನಮ್ಮ ಈನ ಉಲ್ಲನ ಇತ ನಮ್ಮ ಈನ ಉಲ್ಲ ಅವೇನೇ ಆಗಲೆ ಪನ್ನೋಡು ಕರೆಕ್ಟ್ ನಮ್ಮ ಮಲ್ಲ ತಪ್ಪ ಮಲ್ಪನ ಏನ ಗೊತ್ತಾನೆ ನಮ್ಮ 20 ದಿನವೇನು ಆ ಫಸ್ಟ್ ಅದ ಮದ್ಮೇನ ಸುರುಡು ಒಂಜಿ ಜೋಶೆ ಯಾನಂಚ ಯಾನಿಂಚ ಯಾನು ಆತ ಮಾಡ್ರ ಮಾಲ್ದ ಈತ್ ಮಾಲ್ದೆ ದೀಪೆ ಕಲೆಪೆ ಯಾನು ಪೌಚ್ ಈಶ್ವರ ಪಂಡ ಅವು 6 ಮಂತ್ ಎಂಚನಿಗೆಲ್ಲ ಬಿಡಿಯ ಬಿಹೇವ್ ಮಾಡ್ತಾರೆ ಅವು ಲೈಫ್ ಲಾಂಗ್ ಬಿಟ್ಟ ಅಂಚನೆ ಲೈಫ್ ಸೊ ಏನು 6 ಮಂತ್ ಏನೋ ಉಂಟ ಏನೋ ಏತು ಲೋನ್ ಉಂಟು ನಾನು ಈತಿ EMI ಕಟ್ಟುವೆ ಈಗ ಈತಿತ್ತು ಸಾಲ ಉಂಟು ಈತ ನಾವು ಪೂರ ಆಗಲೇ ಪಂಡೆ ಆಗಲ್ಲ ಐಕೆ ಮೈಂಡ್ ಸೆಟ್ ಅಂತ ಮಾಡಿ ಸೊ ನಂಜಿ ವೆರಿ ಇಂಪಾರ್ಟೆಂಟ್ ಬೊಕ್ಕ ಕೆಲವರಲ್ಲಿ ಮದ್ಮೆ ಸುರುಕು ಬಡಿದಿನ ತಿರ್ಗವನು ಆಡೆ ತಿರ್ಗವನು ಇಡೆ ತಿರ್ಗವನು ಬೊಕ್ಕ ಆ ತಿಂಗಳ ಬೋರ್ ಹಾಕೊಂಡು ನಾನು ಬೊಕ್ಕ ಬೋರ್ ಐವಟ್ಟಿಗೆ ಬಡಿದಿ ಉಂಟು ಕಮ್ಮಿ ಆಗ್ತದೆ ಕಮ್ಮಿ ಸೊ ಅಂಚ ಫಸ್ಟ್ ಆಜಿ ತಿಂಗಳು ಬಡಿದಿ ನೋಡೆಲ್ಲ ಲೆಸನ್ ಕೊಡ್ಸಿ ಬೇರೆ ತಿಂಗಳು ಎಂತ ಅದಕ್ಕೆ ಆಂಬೋ ಬೇಕನೆ ಅದಕ್ಕೆ ಈಗಲೇ ಮದ್ಮೆ ಬೇಕಲ್ಲ ತಿರ್ಗೋಡಿ ಅಂತ ಇತ್ತಿನ ಬೆತ್ಕೊಂಡು ನೋಡ್ತೀರಿ ಬುಡಿದಿ ನೋಡ್ಲಿ ಅಭ್ಯಾಸ ಆಗ್ಬಿಡು ಅಭ್ಯಾಸ ಅದೊಂದು ಎಡ್ಡೆ ಕಿವಿ ಬರ್ತದೆ ಏನೋ ಎಡ್ಡೆ ಕಿವಿ ಬರ್ತದೆ ಬೊಕ್ಕ ಮದ್ಮೆ ಆಯ್ಬೇಕದ ಲೈಫ್ ನಮ್ಮ
ಪೊಂಡುಲಿಗೆ ಎಂಚ ಸೆಟ್ ಅವ ಪಂಡ ಬೊಡದೆಲ್ಲಿ ಬೇತೆ ಪೊಂಡುಲಿಗೆ ಬೊಡದೆಲ್ಲಿ ಎಂಚ ಸೆಟ್ ಅವಡು ಪಂಡ ನಮ್ಮ ಲೈಫ್ ಸ್ಟೈಲ್ ಇಂಚ ಪೋಡು ಒಂಜಿ ಮದ್ಮೆ ಕೆಲವರು ಪೇರು ಮದ್ಮೆ ಸುರು ಒಂಜಿ ತಿಂಗಳು ಪೂರ ರಪ್ಪ ಬೇಗ ಇಲ್ಲ ಬರ್ಕೊಂಡು ಒಬ್ಬರು ಏಪಲ್ ಮಲ್ಪರ ಏಪಲ್ ಮಲ್ಪರ ಲೇಟ್ ಹೋಯ್ನವಾಗ ಬೇಗ ಬೇರೆ ಅವು ಆಗ್ಲಿ ಅಭ್ಯಾಸ ಗೊತ್ತಾಡಿ ಅದ್ರ ಬಗ್ಗೆ ಏನಾಗ ನಮ್ಮ ಬೇಲೆ ಪೋಯಿನಲ್ಲ ಗಡಿ ಗಡಿ ಕಾಲ್ ಓಲ್ಲರು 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 ಒಂದು ಇದನ್ನ ಇಂಟರ್ವ್ಯೂ ಮಾಡ್ತಿದ್ದಾರೆ ಏನೋ ಪ್ರಾಬ್ಲಮ್ ಜನಕ್ಕೆ ಏನಬಟ್ಟ ಬುಡೇದ ಲೈಕ್ ಮಸ್ತ್ ಎಕ್ಸ್ಪೆಕ್ಟೇಷನ್ ಇಪ್ಪು ನಮ್ಮ ವಿತ್ ಸೊ ಅಂಚೆ ಪಂಡದಾಗಲೇ ಫುಲ್ ನೆಗ್ಲೆಕ್ಟ್ ಮಲ್ಪೆಲ್ಲ ಆಪಿಚ್ಚಿ ಸೊ ನಮ್ಮ ಏನಪ್ಪಂಡ ಓಕೆ ಫ್ರೆಂಡ್ಸ್ ಎಲ್ಲ ವೆರಿ ಇಂಪಾರ್ಟೆಂಟ್ ಲೈಫ್ ಬುಡೇದಿಲ್ಲ ಆತ ಇಂಪಾರ್ಟೆಂಟ್ ಅಂಚೆ ಅದು ನಮ್ಮ ಒಂದು ಬ್ಯಾಲೆನ್ಸ್ ಲೈಫ್ ಮ್ಯಾರಿಡ್ ಲೈಫ್ ಒಂದು ಬ್ಯಾಲೆನ್ಸ್ ಮಲ್ಪನೈಟೇ ಇಪ್ಪು ಫ್ರೆಂಡ್ಸ್ ಅಥವಾ ವರ್ಕ್ ಅವು ಅವೇ ಅವು ಒಂದು ಸೈಡ್ ಒಳ್ಳು ಕಮ್ಮಿ ಆಗ್ಬಿಟ್ಟದೆ ಅಲ್ಲಿ ಒಂಚೂರು ದಿನ ಬಿಡು ವೆರಿ ಇಂಪಾರ್ಟೆಂಟ್ ಒಂಜಿ ವರ್ಕ್ ಒಂಜಿ ಫ್ರೆಂಡ್ಸ್ ಒಂಜಿ ಫ್ಯಾಮಿಲಿ ಸೊ ಮಲ್ ದೇಪಂಡಾಗಲೇ ನಮ್ಮೊಂದು ಬತ್ತಿಪ್ಪು ನಗ್ಲತೆ ಅಂಚೆ ಬಂದಾಗಲೇ ಇಂಕ್ಲ ಒಂಜಿ ಆಸೆ ಇಪ್ಪಡು ಹಸ್ಬೆಂಡ್ ಟಿಪ್ ಕೊಡು ಒಂದೊಂದು ಅಂಚೆ ಬಂದಾಗಲ್ಲ ಎನ್ನೋಡು ಪಂಡ ಹಸ್ಬೆಂಡ್ ಏನೋ ವರ್ಕ್ ಮಾಡ್ತಾ ಬತ್ತಿಪ್ಪೆ ಕುಡಂಜಿ ಏನಪ್ಪ ನೈಟ್ ಡ್ಯೂಟಿ ಅವು ಮಸ್ತ್ ಆಕ್ಚುಲಿ ಜಾಬ್ ಅವು ದಾನ ಅವು ನಮ್ಮ ನಸೀಬ್ ನೈಟ್ ಡ್ಯೂಟಿ ಓಕೆ ಶ್ರುತಿ ಈರ್ನ ಹಸ್ಬೆಂಡ್ಗೆ ಇಷ್ಟವಾಯಿನ ಒಂಜಿ ವಸ್ತು ಪಂಡ ಆರ್ನ ಲೈಫ್ ಸ್ಟೈಲ್ ಇದೇ ಗೊತ್ತಾಗ್ತಾನೆ 3 ವರ್ಷ ಇರ್ನೊಟ್ಟು ಇಚ್ಚೇರು ಸೊ ಅವರಿಗೆ ಫೇವ್ರೆಟ್ ಥಿಂಗ್ಸ್ ಪಂಡ ತಿನ್ಪಿನ ಇಡತ್ತೆ ಬೇತೆ ವಿಷಯ ಬೈಕ್ ಈರ್ದೆಲ್ಲ ಗಿಫ್ಟ್ ಮಾಡ್ಕೊಟ್ಟು ಬಂದಲ್ಲರ ಅದೇ ಹೌದಾ ಸರ್ಪ್ರೈಸ್ ಮೂಲಂಜಿ ಬೇಜಾರದ ಮ್ಯೂಸಿಕ್ ಓಕೆ ಈರು ಇದ ಮುಟ್ಟ ಸುದೀಪ್ ಕೊಡ್ತೀನ ಕಾಸ್ಟ್ಲಿಯೆಸ್ಟ್ ಗಿಫ್ಟ್ ಮೊಬೈಲ್ ಕೊಡ್ತಾರೆ ಹೂಯಿ OnePlus ಎಂಕ್ಲ ಬಡಿದಿ ಮೊಬೈಲ್ ಗೆದ್ದು ಕೊಡ್ತಲು EMI ಯಾನೆ ಕಟ್ಟದು ಚಪ್ಪ ಉದಾರ್ ಮಾತ್ರ ಅದು ಓಕೆ ಇತ್ತೆ ಶ್ರುತಿ ಇದೇ ಕ್ವಶನ್ ಇತ್ತೆ ಒಂಜಿ ದಿನ ಒಂಜಿ ಇನ್ಸಿಡೆಂಟ್ ಏನಿದೆ ಎನ್ನ ಬರ್ತ್ಡೇ ಬರ್ತದೆ ಅಥವಾ ಸಚಿನ್ನ ಬರ್ತ್ಡೇ ಬರ್ತದೆ ಸುದೀಪ್ ಪಂಡ್ಪೇರು ಯಾನು ಚೇತನಗೆ iPhone 7 ಸೀರೀಸ್ ವಾಚ್ ಗಿಫ್ಟ್ ಕೊರೋಡುಂದುಲ್ಲೆ ಪಂಡ್ಪೇರು ಇದು ಓಕೆ ಪಂಡ್ಪಾರ ಅಥವಾ ಬುರ್ಚಿ ಪಂಡ್ಪಾರ ನೈಕಿದ ಶೂ ನೈಕ್ ಹತ್ತಿನ ಶೂ ಗ್ಯಾರಿಗೆ ನೈಕ್ ಇದೆ ಅತ್ತೆ ಇರೇಗೆ ಇಷ್ಟ ಉಂಟಾ ಈರು ಸುದೀಪ್ ಆರ್ನ ಫ್ರೆಂಡ್ಸ್ ನಕ್ಲೆ ಇಂಪಾರ್ಟೆನ್ಸ್ ಕೊರ್ಪಿನ ಇಷ್ಟ ಆಪಂಡ ಐಚು ಪಕ್ಕದ ನೀ ಕಲ ಅದಂತ ಬರ್ಬೇರಿ ಆಪಲ ಎಂಜಾಯ್ ಮಾಡ್ಕೊಂಡು ಸುದೀಪನ್ ಕೊಡ್ತು ಓಕೆ ಮದ್ಮೆ ಆಗಿ ಬೊಕ್ಕ ಸುದೀಪ್ನ ಬಗ್ಗೆ ಎರಡು ಚಾಡಿ ಬಂತಿನ ಆವಡು ಅಂಚಿನ ಇನ್ಸಿಡೆಂಟ್ ಉಂಟು ನೇರೊಂಜಿ ಮಾತ್ರ ಇಲ್ಲ ಬಂತಿಜ ನೇರ್ ಬಂತಿನ ಅಂಜು ಅಲ್ಲೂ ಇಂಚ ಅನ್ಪಿನ್ ಏನಂದ್ರೆ ಕೊನೆಯೊಟ್ಟುಗಿತ್ತಿನ ಅನ್ಪಿನ್ ಹೋದಿಪ್ಪಿನ ಬಂತಿನ ಇಂಚ ಅವು ಆಯ್ಕತ್ತಿ ಮೂಗ್ ಸರಿ ಜೋನ್ ಸರಿ ಬ್ಲಾಕ್ ಆಗ್ತದೆ ಅವು ಪ್ರವೀಣ್ ಅನ್ನ ನಟ್ಟು ಇತ್ತೀರ ಅದೇ ಬ್ಲಾಕ್ ಅತಿ ಪ್ರವೀಣ್ ಅನ್ನ ನಟ್ಟು ಸುದೀಪ್ ಫೋನ್ ತೇರು ಅನ್ಪಿನಿ ಪಾಪ ರೀ ಆ ದಾಯ ಬೇ ಬನ್ನಿ ಓಕೆ ಬೇರೆ ಪರ ಮೂಕು ಬ್ಲಾಕ್ ಸುದೀಪ್ ಸುದೀಪ್ ಮನೆ ಬರ ನಾನು ಅಂಚೆ ಮಂಡಪ ನೋಡಿ ಪಾಪ ಪ್ರವೀಣ್ ഞാൻ ഈ ചവണ്ട സുധീഷ് നട്ടോല്ലേರು ಓಕೆ ಸುದೀಪ್ ಖಾಲಿ ಪೇಪರ್ ವಸ್ತು ನೀನಕ್ಕೆ ಏನು ಬರೋ ಅರೆ ನೆಟ್ ಒಂದು ಅಡ್ವರ್ಟೈಸ್ಮೆಂಟ್ 500 crore ಎಕ್ಸ್ಟ್ರಾ ಸೊ ನಿಖಲು ಇತ್ತೆ ಒಂಜಿ ಆನ ಮಗೆ ಆತೆ ಪುದರ್ ಒಂಜಿ ಆಡಿಯನ್ಸ್ ಪಡ್ಲೆ ಅಥರ್ವ ಸುದೀಪ್ ಶೆಟ್ಟಿಗೆ ಮೆಗ್ದಿ ಕೊರಡುಂದಿಲ್ಲ ಮೆಗ್ಗನ್ ಕೊರಡುಂದಿಲ್ಲ ಅವು ಐತ ಬಗ್ಗೆ ಡಿಸೈಡ್ ಬಂದಿದ್ದ ಆಕ್ಚುಲಿ ಐತ ಬಗ್ಗೆ ಡಿಸೈಡ್ ಬಂದು ಅಲ್ಲ ಮಿತ್ತು ಡಿಪೆಂಡ್ ಅಲ್ಲಿಗೆ ಓಕೆ ಇತ್ತಲ್ಲ ನೆಕ್ಸ್ಟ್ ಎಂಕಲ್ ಪ್ಲಾನ್ ಮಾಡ್ಕೊಟ್ಟು ಇರಗಿಂಚ ಏನೋ ಅಭಿಪ್ರಾಯ ಡಿಸೈಡ್ ಮಾಡ್ತೇವೆ ಇಲ್ಲ ಕುಲ್ದು ಮಾತಿರ್ಲಿ ಇನ್ನೇನು ಬಿಡಿದಿ ನೈಟ್ ಡ್ಯೂಟಿ ಉಂಟು ಇನ್ನು ನೈಟ್ ಬರ್ಬೇಕೇನ
ಹೀಗೆ ಬೇತೆಗೆ ಆಫರ್ ಎನ್ನ ಮಾಡಿದ್ರು ಫಸ್ಟ್ ಯಾನೆ ಬಿಲ್ಲು ಮುಲ್ಪ ಶಾರ್ಟ್ ಅಲ್ಲ ಸಂಬಂಧ ಬರಂಡಿ ಸಮ್ಮನ Okay. ಕೌತೂನ ಕೊಡಿ ಮಿರಣಿ ನಮ್ಮ ಶಟರ್ ಬಾಕ್ಸ್ ಆಡಿಯನ್ಸ್ ಪೂರ ನಮ್ಮಡ ಒಂಜಿ ಲಾಗ್ ತುಯ್ಯರ್ ನಮ್ಮ ಹಾವಂಜೆ ಬತ್ತ ತಮ್ಮನ ಮಲ್ತ ಪೂರ ಅವು ಎನ್ನ ತಮ್ಮನ ಬಂದು ಓಕೆ ಇತ್ತೆ ಸಚಿನ್ ನೇಪಲ್ಲಿ ಪೋರ್ ಲೆಪ್ಪುಗಾ ಯಾಪ ಏಪ ಅವು ಇನಿ ಡೇಟ್ ಬೋಡಾ ಇನಿ ಬೋಡ ಆ ರಕ್ಕ ಫ್ರೀ ಆವಡ ಅಕ್ಕ ಫ್ರೀ ಅಕ್ಕ ಫ್ರೀ ಅಕ್ಕ 4 ತಾರೀಕು ಮೊಬೈಲ್ ಇದಾರು ಹೋದ ಬರಡೆ ಒಂದು ಎಡ್ಡ ರೀತಿ ಪುಟ್ಟನ ಪ್ಲಾನ್ ಮಾಡಿ ಕೋರಿಕೆ ಮಲ್ಲ ಜಿ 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 ದೇವಡ ಕೋರಿ ಇದ ಕೋರಿ ವಾರಕ್ಕೆ ಇನ್ನೋಡ ಅದು ಕೋರಿ ಬರ್ತು ಐನ ಪಂಡ ನಿಕಲ್ ಅಂದಾಜು 7 ಜನ ಲೆಪ್ಪೊಡುದಿಲ್ಲ ಅದು ಎಂಕಲ್ ಡೇಟ್ ಎಂಡೆ ಪಂಡ ನಮಗೆ ಬಾಕಿ ಎತ್ತುಂದ ಅಂದಾಜು ಹೊಡ ಓಕೆ ಏತ್ ಎಂಗಲ್ ಬಕ ಏನು ಜನ ಲೆಪ್ಪು 6 ಜನ ಬಾಟ್ಲಿ ವ್ಯವಸ್ಥೆ ಮಾಡ್ಕೊಂಡು ಸ್ಟೇಷನ್ ಶೋರ್ ಆಯ್ತು ಕಪ್ಪು ಬೆಳುಪು ಇಲ್ಲದ್ರೆ ತಪ್ಪು ನಾಯಿ ಕೂಡ ಆಗಲ್ಲ ಇಲ್ಲಂದ್ರೆ ಬ್ರೋಕ್ ಬ್ರೋ ಔಟ್ ನೆಕ್ಸ್ಟ್ ತಮ್ಮನಗು ಯಾವ ಬರಿಯ ಪೋಂದಿಲ್ಲ ಎನ್ನ ಬಿಡ್ತೀವಿ ಹುಷಾರಜ್ಜಿ ಸೊ ಯಾಲ್ಲ ಎಂಜಾಯ್ ಜಿ ಲಾಕ್ ಯಾಲ್ಲ ಯಾಲ್ಲ ಮಾತಿ ಸಾರಿ ಅದ ತಮ್ಮನಿಗೆ ಬಿಡುದಿಲ್ಲ ಸತ್ರ ಮಾತ್ರ ಸಂಬಂಧ ಸಮ್ಮನೆ ಇದ್ರ ಆಪುಜು ಇದ್ರ ಸೋಡ್ತೀಯ ಬಿಡು ತಮ್ಮನ ದಾಪು ತೊಂದ್ರೆ ಇಂಗ್ಲಿಷ್ ಸೋಡ್ತಿಲ್ಲ ಸೊ ಶ್ರುತಿ ಈರು ಮದ್ಮೇಡ್ ತುಂಬು ಎನ್ನ ಪಣಂತಾರು ಎಗ್ಲು ಪಾರ್ಟಿ ಕೊರ್ಪ ಇದ ಮಟ್ಟ ಕೊರ್ತು ಜಾರ್ ಏಪ ಕೊರ್ಪ ಅವೈತೆ ಎಲ್ಲಿಂಜಿ ಯಾರ್ನೊಟ್ಟಿಗೆ ಒಂದು ಸುಧಾರ್ ಎಂಕ್ಲು ಹಾವನ್ ಜಡತ್ತೆ ಎಂಕ್ಲೆಗ್ ಸುದೀಪ್ನ ಫ್ಲಾಟ್ ಅಡ ಫ್ಲಾಟ್ ಅದೇ ಪಂಡ ಸುದೀಪ್ನ ಫ್ಲಾಟ್ ಇನಾಗ್ರೇಷನ್ ಐನೇಡು ದಿಂಚಿ ಪಣೊಂದಿಲ್ಲ ಮಕ್ಕಳು ಫ್ಲಾಟ್ ದೊಂಜಿ ಪಾರ್ಟಿ ಕೊರ್ರೆಂಡು ಕುಲ್ಲುಗ ಸೊ ಆಯ್ತು ಮುಗುರು ಏನು ಗೊತ್ತುಂಡಿ ಜನಕ್ಕುಲು ಇದ್ರಕ್ಕೆ ಇನ್ನೇಕರೇನು ಕಟ್ಟುವಾಡು ಮುರ್ಲಿ ಮೂವಿ ಓಡೆ ಕಟ್ ಜಾಯಿನ್ ಆತ ಬೇಗ ಅವಳ ವ್ಯವಸ್ಥೆ ಮಾಡ್ತದ ಯಾನ ಪಾತೆ ಅಂತ ಒಂದರ ಡೈಲಾಗ್ ಸ್ಟಾರ್ಟಿಂಗ್ ಮಾಡಿ ಕಟ್ ಮಾಡ್ತದೆ ನೆನಪು ಕೊಡದ ಸೊ ಇತ್ತೆ ಒಂಜಿ ಕುಡಂಜಿ ಕ್ವಶನ್ ಸೊ ಶ್ರುತಿಗೆ ಒಂಜಿ ವೇಳೆ ಸುದೀಪ್ ಇತ್ತೆ ಇತ್ತಿನ ಬಿಸ್ನೆಸ್ ಸಮೇತ ಒಂಜಿ ಕೋರಿದಂಗಡಿ ಪಾಡುವೇರು ಬಂದಾಂಡ ಆಯ್ಕೆ ಒಪ್ಪಿಗೆ ಉಂಡ ಆಯ್ತು ಬಿಸಿನೆಸ್ ಬಗ್ಗೆ ಮಾತಾಡ್ತೀವಿ ಬಿಸಿನೆಸ್ ಎಸ್ ಕೋರಿದಂಗಡಿ వచ్చి వారి ఒక యానే కుల్లుడు అవంట ಬಿಸಿನೆಸ್ ಇದೆ ತಗೊಳ್ಳಿಲ್ಲ ಅದಕ್ಕೆ ಕಾರ್ಬನ್ ಹಿಟ್ರಿ ಬಂತು ಈರಕ್ಕೆ ಏನು ಮಾಡಿ ಕೋರದಂಗೆ ಹಿಡಿಚಿದೆ ನೀವು ಕಂಪಿಂದ ಬಾಟಲಾಗಿ ನಾಟ ಬಡ್ಚ ಬಾಡ್ನು ಕೋರಿದಂಗಡಿ ಪಾಡು ಬಿಡ್ಸಿ ಸೊ ಸುದೀಪ್ ಕೋರಿದಂಗಡಿ ಪಾಡೋದಿಕ್ಕೆ ಪಾಡ್ಲಿಗೆ ಎಂಜಾಯ್ ಒಂಚೂರು ಕಟ್ ಮಾಡ್ಕೊಳ್ಳಿ ಎಂಕುಳು ಅವು ಕ್ಯಾಮರಾ ವೆಚ್ಚಾಡ ಹೋಗ್ಬಿಡ್ತಿ ಕಟ ನನ್ನ ಹೆಂಚ ಮಾಡಿ ಕೆಲವು ಸಬ್ಸ್ಕ್ರೈಬರ್ ನಾಗಲ ಕ್ವಶನ್ಸ್ ಉಂಟು ಪುಗ್ಗದ ಅಂಕಲ್ ಇರ್ನ ವೈಫ್ ನು ಒನ್ ವರ್ಡ್ ಡಿಸ್ಕ್ರೈಬ್ ಮಲ್ಪುನ ಸೇಮ್ ಗೋಸ್ ವಿತ್ ಪುಗ್ಗದ ಆಂಟಿ ಒನ್ ವರ್ಡ್ ಈರಾರೇನೆ ಒನ್ ವರ್ಡ್ ಡಿಸ್ಕ್ರೈಬ್ ಮಾಡ್ಕೊಡ ಎಂಚ ಹೊಗಲ್ವರು ನೆರ್ಪಿನಾಂಡ ಸಿಂಪಲ್ ಸ್ವೀಟ್ ಅಂಡ್ ಸಿಂಪಲ್ ಸ್ವೀಟ್ ಸ್ವೀಟ್ ವರಾರ ಚೂರ್ ಖಾರಪ್ಪು ಎಂಕಲ ಬಿಡಿದಿ ಓದು ಬಲೆ ಬಂಡೆಗೆ ಬಾರಿಸಿ ಸ್ವೀಟ್ ಕೊಡಂಜಿ ಕ್ವಶನ್ ಉಂಟು ಒಂದು ಅಕ್ಕಗೆ ಸಾರಿ ಚೆನ್ನೈ ಆಂಟಿಗೆ ಹೂ ಇಸ್ ಬೆಟರ್ ಸುದೀಪ್ ದ ಹಸ್ಬೆಂಡ್ ಆರ್ ಸುದೀಪ್ ದಿ ಫಾದರ್ ಪಂಡ ಸುದೀಪ್ ಅಣ್ಣ ಹಸ್ಬೆಂಡ್ ಅದು ಬೆಟರ ಪಪ್ಪ ಅದು ಬೆಟರ ರಡ್ಲ ಪಣ ದುಮ್ಮನಿ ಚಾರ ಪಪ್ಪ ಅದು ಗೊತ್ತುಂಟು ಹಸ್ಬೆಂಡ್ ಆದ್ಲ ಎಡ್ಡೆನೆ ಇತ್ತೇರು ಪಪ್ಪ ಅದ್ರ ಎಡ್ಡೆ ನಿಂತೀರು ಎಡ್ಡೆ ಉಳ್ಳೇರು ಉಲ್ಲೆ ಈರು ಓದಿರ ಆಯ್ತು ಪೂರ ಕೆಲ ಮಾತು ಕೋಕೆ ಈರು ಓದ್ಲಿ ಮನಸ್ಸು ಮಲ್ತಾರ ಕೇಳೋದು ಎಟಿಎಂ ಪಾಸ್ವರ್ಡ್ ವಿಷಯ ಕೇಳಿ ಏನು ನಾಲೆಜಿ ಕೊಡಿ ಕ್ವಶನ್ ಅವು ಎಟಿಎಂ ಎನ್ನ ಇತ್ತದ ಪಾಸ್ವರ್ಡ್ ಎಟಿಎಂ ಪಾಸ್ವರ್ಡ್ ವಿಷಯ ಕೇಳಿ ಲವ್ ಸ್ಟೋರಿದ ಫಸ್ಟ್ ಸ್ಟೆಪ್ ಈ ಜಿಯಾನರಿಗೂ ಒಂಚು ದಿನ ಎಟಿಎಂ ಕೊಡ್ದಿತ್ತೆ ಐಟ್ ಪಿನ್ ಕೋಡ್ ಬರೆದು ಲವ್ ಯು ಅಂತ ಕಡ ಬರೆದೆ ಅವೇ ನಮಗೂ ಗೊತ್ತಿತ್ತು ಆತೆ എനിക്ക് ATM lo tekki aita password ನೆಕ್ಸ್ಟ್ ಕ್ವಶನ್ ಅನ್ನ ಹಾಟ್ ಕ್ಲೀನ್ ಕೊಡಿ ಎಟಿಎಂ ಪಾಸ್ವರ್ಡ್ itla paadwara bayya ಕೊಡಂಜಿ ಉಂದಿರೆಗ್ ಮರಳು ಕಟ್ಟರೆ ಈತ ಎನರ್ಜಿ ಒಲ್ತು ಬರ್ಕೊಂಡು ಅವು ಎದುರು ಅಂಚಿನ ಮರಳದ ಕಟ್ಟಿದ ಫ್ರೆಂಡ್ಸ್ ನಾಗ ಲಿಪ್ಕೊಡು ಅದಾಗ ಆಟೋಮೆಟಿಕ್ ಬೇಕು ನಾವು ಎದೆಲ್ಲ ಬರ್ತಿದ್ವಿ ಅವು ಎದುರು ಎದುರು ಬ್ರಾನ್ಸಾನ್ ಅವು ಡಿಪೆಂಡ್ ಅವು ಎದುರು ಆತೆ ಮರಳದಾಗ್ಲಿತ್ತರ ಮರಳು ಕಟ್ಟುವ ಅಂಚೆ ಮಾಡಿ ಫೋನ್ ಇತ್ತೆ ಕಣ್ಣನೆ ಬಿಡಿದೆ ಬೊಕ ಮೊಬೈಲ್ ಇಂಚಪ್ಕೊಂಡು ಕಣ್ಣನ ಮೊಬೈಲ್ ಇಂಚಪ್ಪು ಈರ್ ಆರ್ನ ಮೊಬೈಲ್ ತನಕ ಏ ಪಂಡ ರಂಜಿ ಬೊರ್ಚನ್ನ ಪಿಕ್ಚರ್ ಬರುತ್ತೆ ನೈಟ್ ಇಂಚ ಕ್ವೆಶ್ಚನ್ ಇಂದ ಹಿಡಿತು ಕೊಡಂಜಿ ಕ್ವಶನ್ ಉಂಟು ಸಪೋಸ್ ಯು ಬೋತ್ ಸ್ಟಿಲ್ ಸಿಂಗಲ್ ನೌ ವಾಟ್ ವುಡ್ ಬಿ ಯು ಡೂಯಿಂಗ್
ಆ್ಯಕ್ಚುಲಿ ನಾನು ಸಿಂಗಲ್ ಆದಿತ್ತಲ್ಲ ಇದು ಬರ್ತು ಸ್ವಲ್ಪ ವರ್ಕ್ ಮಾಡ್ತಂದಿತ್ತು ಬಿಸ್ನೆಸ್ ಬತ್ತಿತ್ತು ಸೊ ಮೊನ್ನೇನು ಮದ್ಮೇರಿಗೋಸ್ಕರ ಬಿಸ್ನೆಸ್ ಸ್ಟಾರ್ಟ್ ಮಾಡ್ತೀವಿ ಅದು ಮುಟ್ಟ ಬಚ್ಚಲೆ ಗೊತ್ತು ಬಚ್ಚಲೆತ್ತಿ ಒಳ್ಳೆ ವರ್ಕ್ ಮಾಡ್ತಂದಿತ್ತು ರೋ ನಿಗುಲ್ ಟ್ವಿನ್ಸ್ ಬಾಲೆನ ಅದು ಆ್ಯಕ್ಚುಲಿ ಮಸ್ತ್ ಜನಕ್ಕೆ ಕನ್ಫ್ಯೂಷನ್ ನಾವು ಟ್ವಿನ್ಸ್ ಬಾಲೆ ಅಂತ ಫಸ್ಟ್ 4 ಜನ ಅಕ್ಕನ ಮಕ್ಕಳು ಕರೆಕ್ಟ್ ಮಲ್ಲ ಅಕ್ಕಗ್ ಬಾಲೆ ಆಗ್ತದೆ ಪಂಡ ಅತರ್ ಬಡ್ದು 50 days ಮಲ್ಲ ಅಲ್ಲ ಸೊ ಅಂಚದ ಫೋಟೋಸ್ ಮಗಲ್ ಪಾಡ್ನಾಗ ಒಂಜೇ ಲೆಕ್ಕ ತೋಜುವೆ ನಮ್ದು ಆಡ್ ಕ್ವೆಶ್ಚನ್ಸ್ ಥ್ಯಾಂಕ್ಸ್ ಮತ್ತೆ ಇದು ಯಾಬೂಲೆ ಪು ನಿಗಲೆ ಥ್ಯಾಂಕ್ಸ್ ಥ್ಯಾಂಕ್ ಯು ಹೆಂಗ ಬೊಕ್ಕೆ ಕೊರಿಯರ್ ಒಂದ್ಲೆ ಸೊ ಮಚ್ ಥ್ಯಾಂಕ್ಸ್ ಈಗಲೇ ಒಂದು ಇಂಟರ್ವ್ಯೂ ಮಾಡಬಾರ ಅವಕಾಶ ಕೊಡಿಯರು ಸೊ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಎಂಗ್ಲ ಮಸ್ತ್ ಖುಷಿ ಆಯ್ತು ಅವಳ ಸಚಿನ್ ಬಕ್ಕ ಚೇತನ್ ಎಂಕಲ್ನ ಇಂಟರ್ವ್ಯೂ ಬರ್ತೀನ ಅವಳ ನಮ್ಮ ಚಾನಲ್ಗೆ ಮಸ್ತ್ ಖುಷಿ ಆಯ್ತು ಸೊ ನೈಸ್ ಕಪಲ್ ನ ಒಂಜಿ ನೈಸ್ ಪರ್ಸನ್ಸ್ ಇಂಟರ್ವ್ಯೂ ಮಲ್ತೇರಿ ಸೊ ಸೊ ಎಂಕುಲಿನಿ ಮಗುಲಂಜಿ ಬತ್ತಿನಿ ಕಾಲಿಗೆ ಕಾಣಬಿಟ್ರೆ ಅಪ್ಪ ಜೀವ ಯಾಪುರ್ ಪಿರೋಡ್ ಬಸ್ಟಾಂಡ್ ಬರ ಕಾಣಬಾರು ಸೊ 2 ಜನಕ್ಕೆ ಒಟ್ಟಿಗೆ ಬುಕ್ಕೆ ಬರೋದಿಲ್ಲ ಎಂಕಲಿಗೆ ರಾನ್ಸ್ ಅನ್ನ ಈ ಗಿಫ್ಟ್ ಕೊಡ್ತಾರೆ ಥ್ಯಾಂಕ್ ಯು ಸೋ ಮಚ್ ಕರಾವಳಿ ಬೇಕು ಒಂದು ಅವು ಚಾಲೆಂಜ್ ರೀತಿ ನಮಗೆ ಬಾಯ್ ಚಪಾತಿ ಯಾ ನಾವು ಚಾಲೆಂಜ್ ರೀತಿ ಕೋರಿ ಕಾಟ್ ಕೊಡ್ತಾರೆ ಬೈಯ ಕೊಂಚ ಸುಪ್ಪು ಥ್ಯಾಂಕ್ ಯು ಒಂದು ವಿಡಿಯೋ ಮೂಲ ಏನು ಮಾಡ್ಬೇಕಾ ಇಷ್ಟ ಕಮೆಂಟ್ ಲೈಕ್ ಮಾಡಿ ನಮ್ಮ ಚಪ್ಪಲಿ ದಿಕ್ಕ ಸಬ್ಸ್ಕ್ರೈಬ್ ಮಾಡ್ಲೇ ಕಮೆಂಟ್ ಮಾಡ್ಲೇ ಬೇಕಾ ಬಾಯ್ ಸಿಯಾ ಬಾಯ್ ಬಾಯ್ ಯಾವ ಎಂಡ್ ಮಲ್ ಡಾಲ ಉಂಟಾ ಹೋಯ್ break it ಲೈಕ್ ಬಾಯ್ಸ್ ಲೈಕ್ ಅಪ್ ಓಕೆ ನಾನು ನೋಡಿದಕ್ಕೆ ಮಸ್ತ್ ಇಂಟ್ರೆಸ್ಟಿಂಗ್ ಜನಗಳಿ ನಮ್ಮ ಮೇನ್ ಗೋಯ್ತು ಈ ಲವ್ ಸ್ಟೋರಿ ಎಷ್ಟು ಸ್ಟಾರ್ಟ್ ಆಯ್ತು ಎಷ್ಟು ಡೈರಿ ಆಡೋ ಅದೇ ಹೀರೋ ಹಂಗೆ ನಾನು ಬರೋಣ ಇನ್ನು ಬಗ್ಗೆ ಇನ್ನೊಂದು ಪಟ್ಟಿರ್ತದೆ ಇಟ್ಟಿ ಇದು ಈಗ